ಸಜ್ಜನ ಸಭೆ ಪಣ್ಪೆರ್ ಇಂಚಿನ ಸಭೆ ಜನ ಸೇರಿಯರ ಮಸ್ತ್ ಸೇರುಂಡು ಅವು ಮಲ್ಲ ಸಂಗತಿ ಅತ್ತ್ ಪೂರ ಕೇನಿಯರ್ಲ ಆ ಜೋಕುಲು ಸಮೇತ ಬಾರಿ ಒಂಜಿ ಮೊಬೈಲ್ ಓಲ ಕೈಟ್ ಪತೊನಂದೆ ಬಾರಿ ಪೊರ್ಲುಡೆ ಕುಲ್ಲೊಂದೆರ್ ಇಜ್ಜಿಂದಾಂಡ ಕೆಲವು ಕೊಟ್ಟು ತೂಪುಣೆ ಮಾತ್ರ ಏನಾಂಡ ಉಂದು ಬೇಲೆ ಆವಂದೆ ಮಲ್ ಉಂದು ಪೋವಂದೇ ಇಪ್ಪುಂಡು ಪೋಪುನವು ಆಗ ಬುಡ್ದು ಪೋಪುಣ ಅಮ್ಮಗ ಪೋಂಡ ಸಮಸ್ಯೆ ಶುರು ಆಪುಂಡು ಕಾರ್ಯಕ್ರಮ ಅದು ಮಾಡದ ಅಂಚಾದ್ ಸಜ್ಜನ ಸಭೆ ಜನ ಸೇರಿಯರ ಏತಲ ಸೇರುಂಡು ಮರಡಿ ಮಾರ್ಗದವರು ಇಟ್ಟದಲ್ಲ ಆಜಿನೊಂದು ಜನ ಅವು ಎಂಕಲ್ಗೆ ಇರತ್ತ ದಾಯ್ತಾನ ಒಂಜಿ ಮಲ್ಲ ಅವಘಡ ಆತನ ವಿಷಯ ತೂನಗ ಎಲ್ಲಿ ಒಂಜಿ ಚಡ್ಡಿ ಬೊಲ್ಲೋಗು ಆತನ ಬೊಲ್ಲೊಗೊಂಜಿ ಏರ್ನನ ಚಡ್ಡಿ ಬತ್ತದ ಐತಲ್ಲ ನೀರು ದಿಂಜಿದ ಒಂಚಾದಿತ್ತು ಸುರುಮಲ್ ತೆರಿಯ ಪಾತೆರಿಯರೆ ಶ್ರೀಧರಣ್ಣಗೂ ಸರಿಜ್ಜಂಡಿಗೆ ಲಾಯ್ತೇರ ದಾನೆ ಪತನ ಬೊಕ್ಕೊಂಜನ ಬಂಡು ಶ್ರೀಚರಣ್ಣಗೆ ಎಲ್ಲಿ ಬೊಕ್ಕ ಎನ್ನಾತ್ ಮಲ್ಲ ಜೋಸ್ತಿ ಏರ್ಲಜ್ಜಿ ಶ್ರೀಧರಣ್ಣಡ ಅಂಚಿನ ಚಡ್ಡಿಜ್ಜಿ ಅಪಗ ರಾಮಾಯಣ್ಯ ಅದಿಪ್ಪು ಆರ್ನ ಕಾರ ದಪ್ಪ ಆದಿತ್ತನಿಗೆ ಚಡ್ಡಿಲ್ಲ ದಪ್ಪ ಉಂಡು ಒರಿ ಹುಡುಗಿ ಧೈರ್ಯ ಮಲ್ತದ ಕಾರು ಮಾರ್ತ ಕೋರುಡು ಕೂಟುದು ಹುಡುಗಿ ಪುಸ್ತಕ ಹೋಡು ಆ ಪುಣೆ ಈತೆ ನಮ್ಮ ಜೀವನಡ್ಲ ಅತ್ತಾಂದನ ವಿಷಯನ ಅರ್ಕಾಟು ಪಾಡೊಂದು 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 ಲಾಸ್ಟ್ಗೆ ನಂಗೆ ನೆಮ್ಮದಿ ಇಜ್ಜಿ. ವಿಷಯ ನಿಜವಾದ ಬೇತೆ ಎಪ್ಪುಂಡು ಆಯ್ನ ಬೇತೆ ಎಪ್ಪುಂಡು ಅಂಡ ಹೊರವರ ನಮ್ಮ ಈ ತಂತ್ರಜ್ಞಾನ ಪನ್ಪುಣವು ನಮ್ಮ ನಲಕ್ಕ ಲಗಡಿದಿಪ್ಪು. ಕರಿ ವರ್ಷ ಮಾರ್ಚ್ 17 ಮೇ 18 ತಾರೀಕಿಗೆ ನಿಕಲು ವಾಟ್ಸಾಪ್ ಪೂರ ತೂದಿತ್ತಾರಂದಾಂಡ ಏನನ್ನ ಕಾರ್ಯಕ್ರಮಕ್ಕೆ ಬರಿಯರ ಪಣ್ಣಿಯರ ಇಜ್ಜಾನ್ ಪಂಡ ಕರಿನ ಮೇ 18 ತಾರೀಕಿಗೆ ನಾನು ವಾಟ್ಸಾಪ್ ಸೈತಿತ್ತು. ವಿಠಲ್ ದಾಸ್ ಪನ್ಪುಣಾರು ಕೊರೋನಾಡು ಸೈತೇರು ಎನ್ನ ಫೋಟೋ ಪಾಡ್ದು ಗೀತ ಸಾಹಿತ್ಯ ಸಂಭ್ರಮ ಖ್ಯಾತಿಯ ವಿಠಲ್ ನಾಯಕ್ ಇನ್ನಿಲ್ಲ ಓಂ ಶಾಂತಿ ಪಾಡ್ದು ಹುಡಿ ಇತ್ತನ ಪೂರಾ ಸ್ಟೇಟಸ್ ಎನ್ನ ಓಂ ಶಾಂತಿ ಆತನ ಪಿರ ಎಂಕೆ ಫೋನ್ ಇರು ಪೋಯಾರಿಗೆ ಅತ್ತ ಒಡೆ ಹುಟ್ಟದ ಅವಸ್ಥೆ ಪುನಃ ಸಿಮ್ ನಾಲಾಯ್ದಾಡಿಟ್ಟು ದೀಪೇರ ಅಂಚಾದಿನಿ ತಂತ್ರಜ್ಞಾನ ಪನ್ಪುನ ಅಂಚಿನ ದಾನೆಕ್ ದಾನೆ ದಾನೆಕ್ ದಾನೆ ಅದು ಐಕೆ ನಿಕ್ಲೊಂಜಿ ಸಜ್ಜನ ಸಭೆ ಕೇಂದ್ರದು ಇತ್ತೆ ಮೂಲು ನೇಮ ಆವಡು ಎಂಚಿನನೆ ಆವಡು ನಮ್ಮ ಪ್ರಕೃತಿದ ಆರಾಧನೆ ಆವಡು ನಮ್ಮ ಮಾತೆರ್ಲ ಪೋದು ಸುರುಕುಗೆ ಏನು ಎಂಚಿನ ಅಂದ ಪಂಡ ದೇವರೇ ಎಂಕ್ಲ ಜೋಕ್ಲೆ ಒಂಜಿ ಎಡ್ಡೆ ಅಲ್ಪ ಮಾತೆರ್ಲಕ್ಕೆ ಹೆಣ್ಣು ಜೋಕ್ಲೆಗೆ ಎಡ್ಡೆ ಅಲ್ಪ. ಏತೋ ಜನ ಬಂಗ ಬಣ್ಣಗ ಪಾತಿರ್ನುಂಡು ಎಪ್ಪ ಸೈತುದುವೇನೆ ಪಾಪ ರಡ್ಡು ಜೋಕುಲು ಅಂಡ ಈತು ಮಾತ ಕೇಂದ್ರ ಯಾವ ಅತ್ತ ನಮ್ಮ ಜೋಕ್ಲೆಗೆ ಮಲ್ಲ ಮಲ್ಪಣ ಒಂಜಿ ರೀತಿ ಬೇತೆ ಉಂಡ ಐಟ್ಲ ವಿಶೇಷವಾದ ನಮ್ಮ ತುಳುನಾಡು ತುಳುನಾಡು ಜೋಕ್ಲೆಗೆ ಒಂಜಿ ಪಾತೆರ ಮಾತ ಅಪ್ಪೆ ಅಮ್ಮೆಲ ಪನಡು ತುಳುನಾಡು ನಿಕ್ಲು ಪುಟುದಾರಂದಿತ್ತಿನದಾಂಡ ಪುಣ್ಯ ಮಲ್ತು ನಡೆದವರ ತುಳುನಾಡಿಗೆ ಜನ್ಮಗ ಬೈದಾರ ನಿಕ್ಲು ಲೇಪಣದಾಂಡ ಈ ಮಣ್ಣದ ತಾಕತ್ ಅಂಚ ಉಂಟು. ಏರಾವರಿ ತುಳುನಾಡನ ಹಾಳು ಮಲ್ಪುಗ ಒಂದು ಒಳ್ತಾಂಡ್ಲ ಒಂಜಿ ಪುಡಾಯರಲ್ಲಿ ದೆತ್ತೊಂದು ಬತ್ತುಂಡ್ಲ ಏರೆಗಳ ತೊಂದರೆ ಒಂದು ಲೆಕ್ಕ ಜೀವಹಾನಿ ಒಂದು ಲೆಕ್ಕ ಅವು ಪುಡಾದು ಏರು ಪುಡಾಯರ ಬತ್ತೇನ ಏನು ಅರ್ಧ ಜೀವ ಮಲ್ತದ ಆಸ್ಪತ್ರೆ ಜೆಪ್ಪಡ ಉಂಟು. ಈ ಸಾಕ್ಷಿ ವನ್ಯರ ಬೋಡು ಅಂಚಿನ ತಾಕತ್ತದ ನಾಡು ನಮ್ಮ ತುಳುನಾಡು. ಅಯ್ಯ ಅಯ್ಯವೇ ನೈಕ್ ದೈವ ದೇವರನ್ನು ದಾಯ ನಂಬೋಡು ಬಂಡ ಆ ಕಾರಣಕ್ಕೋಸ್ಕರ ನಂಬೋಡು. ನಮ್ಮ ಕೆಲವು ಸತಿ ದಾಯ ನಂಬೋಡು ದಾಯ ನಂಬೋಡು ಬಂಡಪ ದಾಯ ತಾಪುಡು ಅಪಗ ಗೊತ್ತಾಪುಡು ಅಗೋಚರ ಶಕ್ತಿ ಹಿಡಿದವರ ಮಾತ್ರ ನಮ್ಮ ನೀನಿ ಕಾಪೇರ ಸಾಧ್ಯ ಅಂತಂದೆ ಬೇತೆ ವಾ ಡಿಪಾರ್ಟ್ಮೆಂಟ್ ಇರೋದಿಲ್ಲ ನಮ್ಮನ್ನು ಕಾಪೇರ ಸಾಧ್ಯ. ಅದಕ್ಕೋಸ್ಕರ ಈ ತುಳುನಾಡದ ಒಂಜಿ ಪುಣ್ಯ ಭೂಮಿಡು ಪುಣ್ಯ ಮಣ್ಣಿಡು ಅವಳ ಪ್ರಕೃತಿದ ನಡುಟು ಇನಿ ಒಂಜಿ ಬಾರಿ ಅಟ್ಟೆ ಆರಾಧನೆ ಆವೊಂದು. ಇನಿ ನಂಗೆ ಮಾತೆರೆಗಳ ಮಂಡೆ ಬೆಚ್ಚಿ ಎಂಚಿನ ಮಂಡ ಈ ಜೋಕುಲು ನನ ನನ ಎಂಚನ ನನ್ನತ್ತ ಕತೆ ಎಂಚನ ದಯಪಂಡ ಒಂಜಿದನ ಪೇಪರ್ ತೂಪ ನಮ್ಮ ಅವ ಬಂದು ಚೂರಿ ಹಾಕಿದ ಅವ ಓಡಿದ ನನಗೆ ಸಿಗದ್ದು ಯಾರಿಗೆ ಸಿಗಬಾರದು ಹೇಳಿ ಚೂರಿ ಹಾಕಿದ ಕಾಂಪೌಂಡ್ ಅವಳು ಹಾರಿ ಹೋಗಿ ಚೂರಿ ಹಾಕಿದ ಪೂರ ಚೂರಿ ಬಾಡ್ನಿ ಕೆರ್ಪುಣಿ ಚೂರಿ ಬಾಡ್ನಿ ಕೆರ್ಪುಣಿ ಬಂಡ ಭಾರಿ ಒಂಜಿ ಎಲ್ಲಿಯ ವಿಷಯ ಅದು ಗೊತ್ತು ನಿಮಗೆ. ಅವಾಗ ಅದಕ್ಕೆ ಪೂರ ಕಾರಣ ಎಂಚಿನ ಒಳಾಂಡ ನಮ್ಮ ಇಲ್ಲ ನಲ್ಲ ಜೋಕುಲು ಹೆಚ್ಚು ಕಡಿಮೆ ಮಲ್ತಂದಾಂಡ ನಮ್ಮ ಸುರುಕು ಬೋದಿಗೆ ಜೋಯಿಸೆರಡ ಪ್ರಶ್ನೆಗೆ ಹೇಳಿ ದಾಯ್ತನ ಒಟ್ಟು ಸುಖಾಜಿ ಜೋಯಿಸೆರೆ ದಾಯ್ತ ಅನ್ಪುಣಿ ಆರು ಜಾತಕ ಕೊಣತ್ತಾರ ಪಣ್ಪೇರು ಜಾತಕ ತೂಪೇರು ಜಾತಕ ತೂದು ಪಣ್ಪೇರು ಅವು ಆಗಿ ಏಳರೆ ಸನಿ ಶುರು ಆತಂಡು ಬೊಕ್ಕೊಂಜಿ ಐನ ಸನಿ ಶುರು ಆತಂಡು ಆಯನ ಕೇತು ಸರಿ ಇಜ್ಜಿ ರಾವು ಸರಿ ಇಜ್ಜಿ. ಅಂಡ ಜ್ಯೋತಿಷಾಸ್ತ್ರ ಬರಣಗ ಇಜ್ಜಾಂದನ ಒಂಜಿ ಐಟಮ್ ನಮ್ಮ ಇಲ್ಲಲ್ಲ ಉಂಡತ್ತ ನಿಕಲ ಇಲ್ಲಲ್ಲ ಒಂಜಿ ಸಿಮ್ಲ ನೆಟ್ವರ್ಕ್ಲ ಭಯಂಕರ ಬೇಲೆ ಮಲ್ತೊಂದುಂಡು ನೆಡ್ದಾವರಣೆ ನಿಕಲ ಇಲ್ಲಲ್ಲ ಜೋಕುಲ್ಲ ಅಲಕ್ಕ ಆಳ ಒಂದುಲ್ಲ ಐಕೊಂಜಿ ಹೋಮ ಮಲ್ತದು ಪೂರ್ಣಾವತಿ ದಾಣಿ ಪೂರ ಸಿಮ್ಮುಣ್ಲ ಮೊಬೈಲ್ ಐಕ್ ತೀದು ಸೂಗೋರ್ದು ಬುಡ್ಕ ಐಡ್ದೊಕ ನಿಕಲ ಇಲ್ಲ ನೆಮ್ಮದಿ ಪುಣಂದು ವಾಜ ವಹಿಸಿರ್ಲ ಅನ್ಪುಜಿ. ಇನಿ ದಾನ ಐನ ಪಂಡ ಪೂರಾ ಸಮಸ್ಯೆಗಳ ಕಾರಣ ಅಲ್ಪಾಡ್ದು ಬುಕ್ಕಿಗೆ ಫೇಸ್ ಮಲ್ಪುಜ ಜೋಕುಲು ಫೇಸ್ಬುಕ್ ಕಂಡವಟ್ಟೆಲ್ಲ ಅಪ್ಪಮ್ಮನ ಲೋಡ್ ಡೌನ್ ಮಲ್ಪುಜ ಡೌನ್ಲೋಡ್ ಕಂಡವಟ್ಟೆ ಒಂದುಂಡು ಸೆಟಪ್ ಆಪುನ ಪ್ರಾಡ್ ಅಪ್ಸೆಟ್ ಆದ್ ಪ್ರೀತಿ ಪ್ರೇಮ ಅಂದ ಅಪ್ಪೆ ಅಮ್ಮನೊಟ್ಟುಗು ಜೀವನ ಮಲ್ಪಡ ಅಂಚಿನ ಪೊಣ್ಣು ಅಪ್ಪೆ ಅಮ್ಮನೊಟ್ಟುಗು ಜೀವನ ಮಲ್ಪಂದೆ ಲಿವಿಂಗ್ ಟುಗೆದರ್ ಪನ್ಪುನಂಚಿನ ಏರ್ನ ಫೇಸ್ಬುಕ್ ಫ್ರೆಂಡ್ ನ ಪಿರಾವಡೆ ಪೋದು ಅಯನನು ಪೊರ್ಲುಡೆ ತೂವೊಣ್ ಬೇ ಏತ ಪೊರ್ಲುಡೆ ತೂವೊಣ್ ಬೇ ಫ್ರಿಜ್ 35 ಪೀಸ್ ಮಲ್ತದ ಇದು ತೂವೊಣ್ ಬೇ ಪನ್ಪುನಾಡೆ ಒಟ್ಟ ಪರಿಸ್ಥಿತಿ ಬರ್ತದೆ. ಅಪಗಂದು ಪೂರ ದಾಯಗ ಒಂದುಂಡು ಅಪ್ಪೆ ಅಮ್ಮನೊಟ್ಟಿಗೆ ಇದ್ದುದುಂಡ ಮುತ್ತೈದೆ ಆದ ನಾನೊಂದು ಇಲ್ಲಡೆ ಬೋದು ಬೊಡೆದಿ ಆದಿತ್ತದೊಲಿ ಇನ್ನು ಮುತ್ತೈದೆದ ಬದಲು 35 ಆಣಿ. ಅಪಗಂದು ಪೂರ ದಾಯಗ ಒಂದುಂಡು ಪೂರ ದೇವರ ಕಾರಣ ನಂಗೆ. ಐಕೋಸ್ಕರ ಇದು ಎಂಗ್ಲ ಪೂರ ಎಲ್ಲಿ ಅಪ್ಪಣಗ ತುಲ್ಲ ಐತೆ ಪೂರ ಉಲ್ಟಾನೇ ಒಂದುಂಡು. ಎಂಗ್ಲ ಎಲ್ಲಿ ಅಪ್ಪಣಗ ಶಾಲೆಡ್ ಮಾಸ್ನಕಲ್ನ ಪೆಟ್ಟು ತೂದು ನಮ್ಮ ಗುಡ್ಡೆಡುಗಳು ಅಂತ ಆ ನಮಣದ ಪೆಟ್ಟಿತ್ತು. ಈತ ಪ್ರೈಮರಿ ಶಾಲೆದ ಜೋಕುಲೇರ್ಲ ಗುಡ್ಡೆಡುಗಳು ಜೇರು ದಯಪಂಡ ಪೆಟ್ಟದ ಬದಲಿಗೆ ಕೆತ್ತಿ ಕೊರ್ಪೇರು, ಚಿಕ್ಕಿ ಕೊರ್ಪೇರು, ಪೇರು ಕೊರ್ಪೇರು, ಜೋಡು ಕೊರ್ಪೇರು, ಬೋಡಂಡ ಪಾಡೋಲಿ ನಾನು ಅವ್ರಿಗೆ ಹಾಕೋಲಿ ಬೊಕ್ಕ ಒಂದು ಯೂನಿಫಾರ್ಮ್ ಕೊರ್ಪೇರು, ಬುಕ್ ಕೊರ್ಪೇರು. ಅಂಚಾದ ಪ್ರೈಮರಿದ ಜೋಕುಲು ಪೂರ ಶಾಲೆಗೆ ಹೋಗೊಂದಿಲ್ಲ. ಕಾಲೇಜ್ದ ಜೋಕುಲು ಗುಡ್ಡೆಡು ದಿಕ್ಕು ದೂರೊಂದಿಲ್ಲ. ಕಾಲೇಜ್ ಹುಡುಗ ಮತ್ತು ಹುಡುಗಿ ಗುಡ್ಡೆಯಲ್ಲಿ ಬತ್ತೆ ಗುಡ್ಡೆಡಿತ್ತಿನ ಚಿರತೆ ನಾಡಿಗೆ ಬರೋದು ಟಿವಿ ಹಿಡಿದು ಚಿರತೆ ನಾಡಿಗೆ ಕಾಲೇಜಿನವರು ಗುಡ್ಡೆಗೆ ಐಕೆ ನಾಚಿಗೆ ಯಾರ ಶುರುವಾಂಡಿ ಯಾನ್ ಇಪ್ಪಡ ನಾವು ನಿಖಿಲೆಂಚಿನ ಕರ್ಮ ಇಡೀ ಬತ್ತೇನೆ ಪೂರ ಉಲ್ಟಾ. ಅವಾಗ ನಮ್ಮ ಕಲ್ತೊಂದು ಕಲ್ತೊಂದು ಪೋಯ್ಲಕ್ಕನೆ ಕಾಲೇಜ್ ಹೋಗಿ ಗುಡ್ಡೆ ಒಂದು ಗೊತ್ತಿಜ್ಜ ಅಂದೇನ ಅಂಚ ಪೋಪುಣಿ ಅತ್ತನೆ ಎಂಕ್ಲೆಗೆಲ್ಲ ಕೆತ್ತಿ ಕೊರಡು ಅಂಚ ಪೋಪುಣ್ಣ. ಇನಿ ಸಮಾಜಡು ದಾಯ ಇಂಚ ಮನೋಮಾಲಿನ್ಯ ಒಂದು ಬಂಡ ಕಾರಣ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವ ತಂತ್ರಜ್ಞಾನವನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಆ ಲಾಕ್ಡೌನ್ ಟೈಮ್ ನಮ್ಮ ಆನ್ಲೈನ್ ಕ್ಲಾಸ್ ಒಂಜಿ ಜೋಕುಲ್ನ ಆಯ್ಕೆದೆತ್ತು ಕೊರಿಯಾವೆ ಐಡ್ದು ಬೊಕ್ಕನೆ ಹೈಯೆಸ್ಟ್ ಅಪರಾಧ ಪ್ರಕರಣ ಒಂದು ಹೋಗುದು. ಏನ್ಮನೆ ಕ್ಲಾಸ್ ಬಾಲೆ ಆತ್ಮಹತ್ಯೆ, 5ನೇ ಕ್ಲಾಸ್ ಬಾಲೆ ಆತ್ಮಹತ್ಯೆ, ಮನೆ ಬಿಟ್ಟು ಓಡಿ ಹೋದ ಹುಡುಗಿ, 4 ಮಾರ್ಕು ಕಡಿಮೆ ಆದ್ದಕ್ಕೆ ಆತ್ಮಹತ್ಯೆ, ಇಂಚಿನ ಪೂರ ಹೈಯೆಸ್ಟ್ ಆದ ಶುರುವಾಯಿನದಾಯಕದ ಬಂಡ ಈ ಲಾಕ್ಡೌನ್ ಬೊಕ್ಕ ದಾಯ ಬಣ್ಣದಂಡ ಎಂಕ್ಲೆಗ್ ಆಜಿ ವರ್ಷ ಮುಟ್ಟ ಅಪ್ಪೆ ದಾಲ ಮಂಡ ವೆಚ್ಚ ಮಲ್ತಿ ಕೊರ್ತಿಜೆ ರೀತಿನೇಟ. ಎಂಕ್ಲ ಅಪ್ಪೆ ಆಜಿ ವರ್ಷ ಮುಟ್ಟ ಬಂಡೆ ಇಂಚಿನ ಬಜಕ್ರಗ ಬಲ ಪೆತ್ತದೇರೊಂದು ಬಲ ತರಕಾರಿಗೆ ನೀರು ಬಾಡ್ರ ಬಲ ಬಜ್ಜೆ ಬಜ್ಜೆರ ಪೋಯಿ ಕಣಕ ಗುಣರ ಪೋಯಿ ಈತೆ ಆ ಅಪ್ಪೆ ಅಮ್ಮನ ಸರಂಗ ಬತ್ತೊಂದು ನಮ್ಮ ಪೋದು ಕುಂಟಲ ಬರಂದು ಬಂಡ ಇಂಚಿನ ನೇರುಳು ಬಂಡ ಇಂಚಿನ ತೋಡು ಬಂಡ ಇಂಚಿನ ನಕ್ಕುರು ಬಂಡ ಇಂಚಿನ ಚೇರಂಟೆ ಬಂಡ ಇಂಚಿನ ಪೂರ ತೂದು ಆಜಿ ವರ್ಷ ಆಯ್ನಡ್ದಕ್ಕ ಶಾಲೆಗೆ ಸೇರಿಸಾದು. ಅವಳು ಮಾಸ್ಟರ್ ಪ್ರಾಯದು ಇಂಚಿನ ಇಂಚ ಕೈ ನಿಂಚ ಮಲ್ಪ ಮಗ ಕೆಬಿಕ್ ತಾಗಂಡ ಆಜಿ ವರ್ಷ ಆಂಡ್ ಓದು ಒಂಜಿ ನಡು ಕುಲ್ಲುಲ ಕುಲ್ಲುದಲ ಪಣ್ಣ ಎಂಚಿನ ಆ ಆಗಾಸ ಮಲ್ತನೇನ ದಿಕ್ಕಿಯರ ಬರ್ತನೆ ಈಡೆಗ್ ಈ ಇಲ್ಲಿ ಆ ಅಗಸ ಮೂಲದ ಮಲ್ತನೇನ ಅರ್ಧ್ಯಾರ ಬತ್ತದ ಆ ಆಟ ನನ್ನ ಮೂಲ ಗೊಬ್ಬೊಂದು ಗುಲ್ಲೊಡ್ಚಿ ಈ ಇಲ್ಲಿ ಬಂದ ಮೇಲೆ ಈ ಈಶನನ್ನು ನೆನೆದು ಊಟ ಮಾಡು. ಎಂಗ್ಲಿಗಿದ್ದನೆ ಆಟ ಆಗಾಸ ಈತ ಈಶ ಊಟ ಐಕ ಆತ ಅರ್ಥ ಆಯ್ತು ನಾ ಮಾಸ್ಟರ್ ಕಲ್ಪಾವಣಿಕ್ಲ ಅಂಚಾದ ಎಂಕ್ಲೆ ಪೂರ ಆಜಿ ವರ್ಷ ಮುಟ್ಟ ಮಂಡೆ ವೆಚ್ಚ. 1ನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಳಕೇಸಿ ಕುಂಡೆತ್ತಿ ಹೋದ 5 ಮಾರ್ಕ್ ಮುಗಿನ್ ಪಾಸ್. ಮನುಷ್ಯನ ಜೀರ್ಣಾಂಗ ವ್ಯವಸ್ಥೆ ಚಿತ್ರ ಬಿಡಿಸು ಬಂಡ ಬಾಯಿ ಮೂಲಿತ್ತಂದ್ರ ಗುದ ದ್ವಾರ ಹೂವು ಪಿಕಾಪದಾಗ ಆಯ್ತಲ್ಲಿತ್ತು ಅವು ಕರ್ಲು ಹೋಯ್ತು ಒಂದು ಹೋಗ್ಬಿಡಿ ನಮ್ಮ ತಿರುತ್ತು ಮುಟ್ಟ ದಾಯೆ ಪೇಪರ್ ವೇಸ್ಟ್ ಆಯ್ರ ಬಲ್ಲಿ ಮಾಸ್ಟರ್ ಲಾಸ್ಟ್ ಪೇಪರ್ ತುದು ಬಂದ್ಬಿಟ್ಟೆ ನೆಟ್ಟು ಮೂರು ಜನತ ಕರ್ಲು ಉಂಡು ಮಗ ಐಟು ರಡ್ಡು ಜನತ ದೆಪ್ಪು ನಿನ್ನ ಮಾತ್ರ ಯಾವು ಇತ್ತೆದ ಜೋಕುಲಿಗೆ ಮೂಜಾರೆ ವರ್ಷ ಹೊಡ್ದೊಕ್ಕ ಪಂಡದು ಪ್ರಯೋಜನ ಹೆಚ್ಚಾಗಿ ಅಲ್ಲಿಡಂಡ ಪಾಪ ಅಂಗನವಾಡಿ ಕೊಂಚ ಚೂರು ಪೋದು ನೆಲಗಡ್ಲೆಲ್ಲ ಬೆಲ್ಲ ಅಣ್ಲ ದಿಕ್ಕು ಪೇಂಟೆಡ್ ದೇವರೇ ಗತಿ ಆ ಜೋಕ್ಲಿ. ಮೂಜಾರೆ ವರ್ಷ ಹೊಡೆದು ಬಕ್ಕಣೆ ಬಲ ಹುಲ್ಲು ಭೂ ಕಟ್ಟಿ ಬಾಡ್ದು ಎತ್ತಯಾನು ಮೀನು ಬರ್ಪಣಕ್ಕೆ ತುಂಬ ರಡ್ಡು ಪುಟ ಬರೆದ ಪಂದ್ಯಾಂಡ ಅಡೆಗೆ ದೀವೆ ಅಂಡಿ ಓಯರು ಮೀನು ಅರ್ಧ ಮೂರ್ದು ಬತ್ತೇರು ಅರೆಪ್ಪು ಕಡೆದು ಬಣ್ಣಗ ಪೀರ 4 ಪುಟ ಬರಲ್ಲ ಪಂದ್ಯಾಂಡ ಅಡೆಗೆ ದೀವೆ ಅಂಡಿ ಬೊಗ್ಗಿಗೆ ನುಪ್ಪು ಬಾಡ್ದು ಬರ್ಪಣೆಗೆ ತುಂಬ ಮಗ್ಗಿ ಕಲ್ಪುಲ ಅಂಡಿ. ಆಜಿ ವರ್ಷ ಮುಟ್ಟ ಅಪ್ಪೆ ಅಮ್ಮನ ಸೆರಂಗ ಬತ್ತೊಂಡು ಪ್ರಕೃತಿಡು ಮಲ್ಲಾವಡನಂಚಿನ ಜೋಕ್ಲೆಗೆ ಈ ತಿದ್ದಪ್ಪದ ಬೂ ಕಟ್ಟಿ ಬಾಡ್ದು ಐತ ಮಾರ್ಕದ ಒತ್ತಡ ಕೊರ್ತು ಕೈಟೊಂಜಿ ಮೊಬೈಲ್ ಕೊರ್ತು ಜಾಸ್ತಿ ಒತ್ತಡ ಮಗ ಬಂಡತ್ತ ಪಂಡು ಜಾತ ಇದುವೇ ಇನ್ನಿತ್ತ ಜೋಕುಲು ಸಾಧಿ ತಪ್ಪರೆ ಕಾರಣ. ಮನೊಂಜಿ ಇಲ್ಲ ಲೈನ ಘಟನೆ ತುಲೆ ಒರ್ಮನೆ ಕ್ಲಾಸ್ ದ ಪಣ್ಣು ಆ ಇಲ್ಲಲ ಅಪ್ಪ ಅಮ್ಮಗೆ ಒಂಜಿ ಆಣು ರಡ್ಡು ಪಣ್ಣು ಒಂಜಿ ಒರ್ಮನೆ ಒಂಜಿ ಫಸ್ಟ್ ಪಿಯುಸಿ ಆಣಿ ಶಾಲೆಗೆ ರಜೆ ಅಪ್ಪ ಇಲ್ಲಲುಲ್ಲೇರು ಒರ್ತಿಕೆ ಬಿಕ್ಕಿದೀದು ಸುರುಮಲ್ತ ತಲ ಪೂಜ್ಯಾರೆ ವಾಟ್ಸಾಪ್ ಬೊಕೊರ್ತಿಕೆ ಬಿಕ್ಕಿದೀದು ಫೇಸ್ಬುಕ್ ಉಳ್ಳಾಲು ಆಜರ ಗಂಟೆಗೆ ಗೊಬ್ಬದ ಬತ್ತು ನಮಗೆ ಬ್ಯಾಟ್ ದೀದು ಅಮ್ಮ ಒಲ್ಲೇರು ದೀಂದು ಕೇಳಿನಾಗ ಇತ್ಪಡತ್ತ ಮುಲ್ಲ ಇಪ್ಪಡತ್ತ ಒಳ ಇಪ್ಪಡತ್ತ ಅಂದ ಕೆಬಿಡ್ದು ದೆತ್ತದು ಸುತ್ತದು ನಗಂಚಿನ ಟಾಯ್ಲೆಟ್ ಬುರ್ದೆ ಏತು ಬರ್ತకు ಬುರ್ದೇರು ಗೊತ್ತಿಚ್ಚಿ ಜೀವ ಪೋದಾತನು ಆ ಜೀವ ಪೋಪಣಕ್ಕೆ ತುಂಬ ಏತು ಲೆತ್ತದಿಪ್ಪೇರು ಗೊತ್ತಿಚ್ಚಿ ಹೊರಬಲೆ ಮಗ ಏನ ಮುಳ್ಳು ಬೂರ್ದೆ ಎಂಕ ತಿಗಲ ಬೇನೆ ಒಂದುಂಡು ಒಂತೆ ನೀರು ಬತ್ತೊಂದು ಬಲೆ ಮಗ ಅಂದು ಏತು ಸರ್ತಿ ಲೆತ್ತದಿಪ್ಪೇರು ಗೊತ್ತಿಚ್ಚಿ 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರತು ಸಾಂಕಣಂಚಿನ ನಮ್ಮ ಬೆದ್ದಿನ ಜೋಕಲೆ ಲಾಸ್ಟ್ಗೆ ನೀರು ಬುಡುಪುಣ ಆತಲ ಪುರ್ಸೊತ್ತಿಚ್ಚಂದೆ ಒತ್ತೊಂದುಲ್ಲ ಅಂದಾಂಡ ಬಂದುಲೆ ವಾ ದೇವೆರ್ಲ ನಮ್ಮನ್ನು ರಕ್ಷಣೆ ಮಲ್ಪರ ಸಾಧ್ಯಜ್ಜಿ ಐಕೆ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿದ್ದದ್ದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಇನಿ ತಂತ್ರಜ್ಞಾನನೇ ನಮ್ಮ ಸಂಸಾರನ ಹಾಳು ಮಲ್ತೊಂದು ಮೊನ್ನೆ ಕಂಡನ್ ಲಂಚನೆ ಮೀಯರ ಪೋಣಗ ಟೇಬಲ್ the ಮಿತ್ತು ದೀದು ಪೋಯೆ ಮೊಬೈಲ್ ಲಾಕ್ ಮಲ್ಪೆರ ಮರತ್ತದು ಓದು ಮೀಯರ ಶುರುವಾದ ಆತಂದು ಬೊಡೆದಿ ಬತ್ತು ಮೊಬೈಲ್ ತಗೈತಲ್ಲ ಕುಲ್ಲೊಂಡಲ್ಲ ಐಟ್ ಬರಿಯರ ಶುರುವಾಂಡ್ ಮೆಸೇಜ್ ಟಂಗ್ ಟಂಗ್ ಪಂ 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 ಬೊಡೆದಿ ಇಂಚದೆತ್ತು ತೂನಗ ಬರೋದುಂಡು. ಅರ್ಧ ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಯಾಕಿಲ್ಲ ಚಿನ್ನ, ನನ್ನ ಮೇಲೆ ಕೋಪನಾ, ಆಜಿ ವರ್ಷದ ಪ್ರೀತಿ ಬಿಡ್ದು ಕೋಪನಾ. ಈ ಬಚ್ಚಂಗಾಯಿ ಕಡಪುಡ್ದೇ ಕೆಲವು ಸಂಸಾರ ಹಾಳಾಣ. ಈ ಬಚ್ಚಂಗಾಯಿ ತೂಯಿನ ಪೊಣ್ಣು ತಾಯ್ತನ ಇಪ್ಪೋಡು ಪಂಡದು ಈ ಆಂಜೋಗ ಸಂಗತಿ ಇರ್ತಿಜ್ಜಿ. ಆಂಜೋವು ಡವ್ ಸಾಬೂನು ಪಾಡ್ದು ಮೀ ಒಂದುಂಡು ನಾಯಿ ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ಲಲಲಲಲಲಲಲ ನೀನು ಬಯಕೆಯ ಬಳ್ಳಿಯ ಲಲಲಲಲಲಲ ನೀನು ಎಲ್ಲಿರುವೆ. ಬ್ಯಾಗ್ ಬಾತ್ರೂಮ್ ಅಂತ ಬಿದಾಯಿ ಬಳ್ಳಿ ರೆಡಿ ಆತನ ಸಂಗತಿ ಗೊತ್ತಿ ಬೈರಾಸಿಡ್ ಒಚ್ಚೊಂದು ಬಿದಾಯಿ ಬಣ್ಣಾಗ ಬಡದು ಇಂಚ ಬುಡುಪಾದು ಮೊಬೈಲ್ ಬುಡುಪಾದು ಮೂಜಿ ಪ್ರಶ್ನೆಗೆ ಎಂಡಲ್ಲ ಕಂಡೆನಡ ಅಲ್ಲಿಗೆ ನನ್ನ ಬಯಕೆಯ ಎಂಕಿ ಸರ್ತಿ ಬಳ್ಳಿಯ ಈ ಬಚಕಾಯಿ ಕಡ ಪುಡ್ನಿ ಏರಿಯಾ ತುತ್ತನ ಬೈರಾಸುಡೆ ಬುಡು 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 ಪೋಯಿನ ಇಲ್ಲಲ್ದಾಗ ವೆಲಕಲಾಗಿದ್ದು ಆತ್ಮಹತ್ಯೆ ಮಲ್ತೊಂಡೆ ಇತ್ತೆ ಬಂಡ್ಲೆ ದೇವೇರ್ದಾಯ್ತು ಅಲ್ಪರ ನಮ್ಮ ದೇವೇರ್ ಬಂಗ ಕೊರ್ಪುಣಾರಂದು ಏಪಲಗೆರೆತೊಂಡ್ರವಲ್ಲಿ ದೇವೇರ್ ನಮ್ಮ ಬಂಗನ ಕಳೆರೈತನ ಕೆಲವು ನಮ ಮಲ್ತೊಂಡು ನಿಕ್ಕದಾಯ್ತು ಅಲ್ಪರ್ಲ ಪುಂಚಿ ಇತ್ತೆ ಮುಳ್ಳು ನಿಕ್ಲು ಕಾರ್ಯಕ್ರಮ ಬಯ್ಯಡ ಕಾಪಿ ಕೊರ್ನಾಗ ಕೆರೆಂಗಿದ ಪೋಡಿ ಕೊರೊಂದುಲ್ಲಾರಂದ ಅಂಟ ಎಂಕ್ ಗ್ಯಾಸ್ಟ್ರಿಕ್ ಅಂಡ ಒಂಜ ರಡ್ಡ ದಿನೋ ಧರ್ಮೋಗ ದಿಕ್ಕಣದು ಪದ್ದನ್ಮ ತಿಂದುದು ಮಣದಾನಿ ಬೊಲ್ಪುಗು ಪಾಸಾಂಕುಶ ಪತ್ತದಾಯಿ ಕೈಟ್ ಕೇಸರಿ ಕುಂಕುಮ ಗಂಧೊಲು ಮೇಯ್ಟ್ ಎಣ್ಣ ಬಂಜಿದಾಣೆ ನಮ್ಮನೆ ಟೈಟ್ ಬಂಡ ದೇವೇರದಲ್ಲ ಪಂಪುಡು ಗಾಳಿ ಬಾಡ್ದು ನಮ್ಮ ತಿನ್ನಾಗ ಜಾಗ್ರತೆ ಅಂತ ತೋಡು ಚೂ ಐಕ 18 ಲಕ್ಷ ಕೋಟಿ ಜೀವರಾಶಿಲೆಗೆ ದೇವರು ಒಂಜೇ ಸಾಕೋರ್ನೆ ಬಾಕಿ ಒಂಜೇ ಒಂಜಿ ಪ್ರಾಣಿಗೆ ಜವಾಬ್ದಾರಿ ಉಂಟು ಅದುಲೆ ಐಕ ಸಂತಾನೋತ್ಪತ್ತಿ ಮಲ್ಪುಣ ಮಾತ್ರ ಬೇಲೆ ಪುಡಿ ಬೇತ ವಿಷಯಗಳು ಲಡ ನಾಲೇ ವಿಷಯಗಳು ಲಡಾಯಿ ಅನ್ಪಣೆವು ಆಹಾರ ನಿದ್ರೆ ಭಯ ಮೈಥುನ ನರಮಾನ್ಯಗ ರಡ್ಡು ಸಾಕೋರ್ನೇದಾಗದ ಮಂಡ ಸಂತಾನೋತ್ಪತ್ತಿ ತೊಟ್ಟುಗು ಸಂಸ್ಕಾರ ಕಲ್ಪೊಡಿ ಅಂಚಾಂಡ ಮಾತ್ರ ಈ ನರಮಾಣಿ ಇಜ್ಜಿನ ನಿಕ್ಲ ಐಕ್ಲ ದಾಲ ವ್ಯತ್ಯಾಸ ಇಜ್ಜಿ ಐಕೆ ನಮ್ಮ ಜೋಕ್ಲಿಗೆ ಇಲ್ಲಿ ಅಪ್ಪಣಗ ಸಂಸ್ಕಾರ ಕಲ್ಪಾವಡು ಬಂಡ ಆಜಿ ವರ್ಷ ಮುಟ್ಟ ವಾಶಾಲೆಗೆ ಸೇರ್ಸಾಂಡಲ ಒತ್ತಡ ಪಾಡೊಡ್ಚಿ ಬಂಡೆ ಬಾಲ್ಯನ ಅನುಭವಿಸಾರ ಬಿಡ್ಲೆ ಪ್ರಕೃತಿ ಇದೆ ಜೋಕ್ಲೇನು ಲೇಪಂಡ ಇಲ್ಲಿ ಜೋಕ್ಲು ಹಾಳಾತ ಅಂದ್ ಪಂಡ್ಪುಣ ಒಂಜಿ ಶಬ್ದ ಅತ್ತಂದೆ ದಾಯ ಹಾಳ ಒಂದುಲ್ಲ ಅಂದ ಏರ್ಲ ಆಲೋಚನೆ ಮಾಡ್ತಂದು ಇಜ್ಜಿ ನಮ್ಮ ಶಾಲೆಡು ಸಂಸ್ಕಾರ ದಿಕ್ಕೊಂಡು ಶಾಲೆಡು ಸಂಸ್ಕಾರ ಶಾಲೆಡು ಎಂಚಿನ ದಿಕ್ಕೊಂಡು ಗೊತ್ತಾಂಡತ್ತ ರಡ್ಡು ವರ್ಷಡು ಶಾಲೆಡು ಪಾರಿವಾಳ ಬಿಡುದು ಏದಿತ್ತು ಲಕ್ಷ ಗಟ್ಟಲಾದ ನೆಕ್ಲೆಸ್ ಶೋ ಕೇಸ್ ಇಜ್ಜಂಡ ಬ್ಯೂಟಿ ಪಾರ್ಲರ್ಗೆ ಬೀಗ ಹೋಯ್ತದ ಕೆಲದಕ್ಲಿಗೆ ತೆಲ್ಪುಡ ಗಡ್ಡ ಬರ್ರ ಶುರು ಆದಿಜ್ಜಾಂಡ ಕಾಂಜೀವರಂ ಸೀರೆಲ ಯಮರಾಜ್ ಬಣ್ಣಿಯನ್ಲ ಸೆಲೂನ್ ಶಾಪ್ಲ ಪೂರ ಬಂದು 10 ರೂಪಾಯಿ ಮಾಸ್ಕ್ ಪೇಂಟೆಗೆ ಹೋದ ಪೊಟ್ಟು ದಾರ ಬೊಳ್ಳೋಗೋದು ಅತ್ತ ಲೆಕ್ಕ ಸರಸ್ವತಿ ಕದಿಕ್ಕೇರ ಜಲಜ ಕದಿಕ್ಕೇರ ಏರೇ ಗೊತ್ತು ಗುರ್ತ ದಿಕ್ಕಡ ಆವಾಗ ಸುಲಾಬಡ್ ತಿರುಗಿ ನೇರ ಬಂಡ ಒಂಜಿ ಸಾಲದೆತ್ತನಕಲ್ಲ ಒಂಜಿ ಅಪ್ಪ ಮಾಡ ಸುಳ್ಳು ಬಂಡದು ನನ್ನವರನ್ನ ಬೈಕ್ ಇಡು ಹೋಗೋಣಕಲ್ಲ ಅಕಲಿತ್ತೆಲ್ಲ ಮಾಸ್ಕ್ ಮಾಡೊಂದೇ ಒಂದುಲ್ಲಿ ಗುರ್ತ ದಿಕ್ಕೇರ ಅಲ್ಲಿ ಸಾಲ ದಿಕ್ಕಣಾಕ ಗುರ್ತ ದಿಕ್ಕಂಡಲ್ಲ ದಲ ಮಲ್ಲ ಬೇಲೆಜ್ಜಿ ಮಾಸ್ಕ್ ಜಾರದು ಆಕ್ಷಿ ಹೇಳ್ತು ನಾನು ಆಯ್ತು ಹೋಗಿದ್ದ ಅಣ್ಣಾಕಿ ಆ ಆಕ್ಷಿಗೆ ಏತು ಬೆಲೆ ಎತ್ತಿಂದು 19 20. ಅವಾಗ ಸಂಸ್ಕಾರ ಪಣಪುಣಂಚಿನ ಆಜಿ ವರ್ಷ ಮಟ್ಟ ಎಲ್ಲೇ ಜೋಕ್ಲಿಗೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಾಲೆ ಒತ್ತಡ ಕೊರಡ್ಚಿ ಕಲ್ಪನಾ ಅಂತ ಕಲ್ಪನ ಯಾವ ಬಂಡಿ ಸ್ಪೀಡ್ ಬೋರ್ಡ್ ಬಂಡದು ನಿಕ್ಲು ಬಂಡಿಗೆ ಹಾಕುಣೆತ್ತು ಬೋರಿಗೆ ಹಾಕಲೇ ಬಂಡೆ ಬೋರಿ ಬಂಡ ಬಾಲದ ಮನಸ್ಸು ಆಜಿ ವರ್ಷ ಪುಟ್ಟ ಬಾಲದ ಮನಸ್ಸನ್ನು ರೆಡಿ ಮಲ್ಪುಲೆ ಮನಸ್ಸನ್ನು ರೆಡಿ ಮಲ್ಪಡಂಡ ಒಂಜಿನೇ ಸಂಸ್ಕಾರ ಬರಡುದಂಡ ಒಂಜಿನೇ ಕಾರಣ ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ. ಇತ್ತದ ಅಪ್ಪೆಲ್ಲಗೆ ಜೋಗುಳ ಗೊತ್ತುಂಡ ಇಜ್ಜಿ ಇತ್ತದ ಅಪ್ಪೆಲ್ಲ ಬಾಳೆಹಣ್ಣು ತೊಟ್ಟಿಲ್ಗೆ ಬಾಡ್ದು ಬಣ್ಪುಡೆಂಚಿನ ಕೆಲವು ಕೆಲವು ಜೋಗುಳ ಬಣ್ಪೇರು ಕೆಲವು ಬಣ್ಪುಡೆಂಚಿನ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜೆಪ್ಪು ಮಗ ಜೆಪ್ಪು ಜುಮ್ ಜುಮಾಯ ಜುಮ್ ಜುಮಾಯ. నువ్వు ಡಾಕ್ಟರ್ ಹೋದ ಬಂಡ್ಲಿ ಆರು ಬಂಡ್ ಪೇರೊಂದು ಮೂಲ ವ್ಯಾಧಿದಮ್ಮ ಉಂತ್ಯರ್ಲ ನಿಲ್ಲಂಗಿಲ್ಲ ಕೂತ್ಕೊಳ್ಳುವಂಗಿಲ್ಲ ಜುಮ್ ಜುಮ್ ಆಗ್ತದೆ ಪಂಡ ಕರ್ಲು ಪಿದಾಯಿ ಬರೋದುಂಡು ಟೈಸನ್ ಕೋರಿದಿ ನೋಡ್ಚಿ ಐಕ್ ನಮ್ಮಡ ಜೋಗುಳ ಅಜ್ಜಿಂದ ಯೂಟ್ಯೂಬ್ ಆಜಿ ವರ್ಷ ಮಟ್ಟ ಎಡ್ಡೆ ಪದ್ಯಕ್ಕೆ ಎನ್ಪಾಲೆ ಅಂತೆ ಭಜನೆಗೆ ಎನ್ಪಾಲೆ ಆಜೇಳು 14 ವರ್ಷ ಮಟ್ಟ ಮಣ್ಣದ ಕರ ಮಲ್ತಲಕ್ಕೆ ಜೋಕ್ಲೇನು ಮಲ್ಲ ಮಲ್ಪಲೆ ಮಣ್ಣದ ಕರ ಬಂಡ ಇಂಜಿನ ಮಣ್ಣದ ಕರ ಮಲ್ಪುನಕ್ಲೇನು ತೂಲೆ ಒಂಜಿಕಾಯಿ ಉಳಾಯ್ ಒಂಜಿಕಾಯಿ ಬಿದ ಹಿಡಿದು ತಟ್ಟೋದಿಪ್ಪು ಮೋಕೆದ ಕಾಯಿನಂತೆ ಉಳಾಯ್ದಿದೆ ತಪ್ಪು ಮಲ್ಪುನಗ ತಪ್ಪು ಮಗ ಅಂದು ಇಚ್ಚ ಮಲ್ಪರ ಬಲ್ಲಿತುಲ್ಲ ಅಂದು ಇಚ್ಚ ಮಲ್ಪರ ಬಲ್ಲಿಂದು ನಮ್ಮ ಮಲ್ಪುನ ಬೇಳೆ ಹತ್ತು ಬಂಡದು ತಟದು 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 ಕರ ಮಲ್ಪುನಕ್ಲ ಇಂಚ ಶೇಪು ಕೊರ್ಪೆರ ಅಂಚನೆ ನಿಕ್ಲ ಜೋಕ್ಲಗೆ ಶೇಪು ಕೊರ್ಲೆ ಅವು ಸಂಸ್ಕಾರ ಶಾಲೆಡ ತಿಕ್ಕುನೆ ಪಾಠ ಮಾತ್ರ ಎಲ್ಲ ಜೋಕ್ಲನ ಕಾಪುಣೆ ಅವು ಇನಿ ಮಾರ್ಕೆಟ್ ಎದ್ದೆ ಎಡ್ಡೆಗೆ ಎಂದೊಂದುಲ್ಲ ಜೋಕುಲು ಜೀವನದ ಸೋತೊಂದುಲ್ಲ ಎನ್ಮನೆ ಕ್ಲಾಸ್ ಆಯ್ತು ಆತ್ಮಹತ್ಯೆ ಮಲ್ಪುಣಂಚಿನ ಅಗತ್ಯ ಉಂಟು. ಇತದ ಜೋಕುಲು ಆತ್ಮಹತ್ಯೆ ಮಲ್ಪುಣ ಉರ ನೀರು ಲಕ್ಷ ಗಟ್ಟಲದ ಟಾಂಕಿದ ಮಿತ್ತು ಬೋದು ಬರ್ತದೆ ಆ ನೀರ್ದ ಟಾಂಕಿಗಳಾಯ್ತದೆ ಮೊಬೈಲ್ ಟಾಂಕಿದ ಮಿತ್ತು ರಿಂಗ ಒಂದುಂಡು ಸಡನ್ ಸರಿ ಇತ್ತನ ಜೋಕುಲು ಬೋದು ರಬಕ್ಕ ಲಾಯ್ಪುಣ ಒಂಜಿ ಪರಿಸ್ಥಿತಿ ಇತ್ತೆ ಶುರುವಾತನ ಬಂಡ ಊರೆಕ್ಲ ಕಾರಣ ಈ ಕೈ ತಿಪ್ಪುಣ ದೇನ್ ನಮ್ಮ ಜಾಗ್ರತೆ ಉಂಟು ಒಡೆ ಮುಟ್ಟ ಬಂಡ ನಿಕ್ಲ ಬೊಂಡದ ಅಂಗಡಿಗೆ ಬೋದಿಗೆ ಏನ್ಲಿ ನಮ್ಮ ಹಳ್ಳಿದಾಕಲ ನಿಜವಾದ ಹಳ್ಳಿದಾಕಲ ತೂಣಗ ಎಂಕ್ ಭಾರಿ ಗೌರವದ ಬಟ್ ಅಕ್ಲ ನಿಜವಾದ ಪ್ರಕೃತಿ ಪುತ್ರ ಇರೋದು ಲೆಕ್ಕ ಶಾಂತ ವಾತಾವರಣ ಉಂಟು ದೇವರನ್ನ ಒಟ್ಟಿಗೆ ಜೀವನ ಮಲ್ಪುಣೆ ಇರೋದು ಬಂಡ ಈ ಪ್ರಕೃತಿ ಇದರ ನಡುಟ್ಟಿತ್ತು ನಕ್ಲಿ ಬಂಡ ದೇವರಿ ಪುಣ್ಯ ಪ್ರಕೃತಿ ಬೊಂಡದ ಅಂಗಡಿ ದಾಕಲ ಬೋದಕ್ಕೆ ಏನ್ಲಿ ಬಾವೆ ಮಸ್ತ್ ಕಮ್ಮಿ ಇತ್ತನ ನೀರು ಜಾಸ್ತಿ ಇತ್ತನ ಬೊಂಡ ಕೊರ್ಲೆಣ್ಣ ರಡ್ಡು ಬೊಂಡದ ಎತ್ತಿ ಇಂಚ ಮುರಿದು ಕೊಡ್ಪೇರು ಕರೆಕ್ಟ್ ಇತ್ತು ತುಕ ಇತ್ತೆ ಅಗ್ರಿಕಲ್ಚರ್ ಸೈನ್ಸ್ ಕಲ್ತನ ಜೋಕುಲ್ದಾಗ ಏನ್ಲೆಗೆ ಅಕ್ಲೆಗೆ ಬೊಂಡ ದೂದು ಆಯ್ತಾ ಅಣ್ಣಿಯರ್ಲ ಆಪುಜಿ ಅಕಲ್ ಗೂಗಲ್ ಕೇಂಡಿ hello Google 95% green colour 5% brown colour ಟಕ ಟಕ ಸೌಂಡ್ what about this coconut ಅವು ತಿರ್ಗ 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 ಪನ್ಪುಂಡು that is ಬಣ್ಣಂಗಾಯ್ ಮೆಕ್ಲು ಜಸ್ಟ್ ಟಕ ಟಕ ಮಲ್ತ ಬಣ್ಣೆ ಒಂದು ಈತ್ ಮೂಜಿ ವರ್ಷ ಪೀಸ್ ಕಟ್ಟದು ಬೊಕ ಗೂಗಲ್ ದಾಗ ಎಣ್ಣಿ ನಾನೊಂಜಿ 10 ವರ್ಷ ಪೋಡು ಇಲ್ಲ ಅಲ್ಲ ಸೈತಂಡ ಜೋಕುಲು ಗೂಗಲ್ ದಾನಿಗೆ ಎಣ್ಣಿ ಆಮೇಲೆ ಸೈತೇರು ಗೂಗಲ್ ಲೈಟ್ ಅನ್ಕೊಂಡು ಅವು ಪಣ್ಪುಂಡು ಕುಟುಂಬದಕ್ಲೆ ಫೋನ್ ಮಲ್ತು ಸೂತಕದ ಬಗ್ಗೆ ಪಣ್ಲ ದರ್ಬೆ ಕೊಡೋದು ಅರ್ಕಾಟ ಮಾಡು ಬಣ್ಣಗ ನೆಟ್ವರ್ಕ್ ಪೋಂಡ ಪುನಃ ಕುರಿದೇ ಬಾಕಿ ಐಕಮಣೆ ಕಲಿತುಕೊಳ್ಳುವುದಕ್ಕಾಗಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸುವುದು. ಭಾರತನ ವಿಶ್ವಗುರು ಅಂದ್ರೆ ಎತ್ತನೇ ಆಯ್ಕೆ. ಭಾರತದಲ್ಲಿ ಅತ್ಯಂತ ಒಳ್ಳೆ ಕೌಟುಂಬಿಕ ವ್ಯವಸ್ಥೆ ಉಂಟು. ಭಾರತದ ಪರಸ್ಪರ ವಿಶ್ವಾಸನೆ ಗುರು, ಐಕ್ಕೋಸ್ಕರ ಭಾರತ ವಿಶ್ವಗುರು. ಪ್ರಕೃತಿ ದೇವರನ್ನು ದೂಪಣಂಚಿನ ಏಕೈಕ ದೇಶ ಉಂಟು ನಾಂಡ ಅವು ಭಾರತ ನಮ್ಮ ಪುಣ್ಯ ಭೂಮಿ. ಐಟ್ಲ ವಿಶೇಷ ತುಳುನಾಡು ಐಕ್ಕೋಸ್ಕರ ಭಾರತನ ವಿಶ್ವಗುರು ಅಂದ್ರೆ ಓಳಾಂಡ್ಲ ವಾದೇಶಡು ಆದಿ ಮೊಗೆರ್ಕಳ ಕೊರಗಜ್ಜ ದೈವ ನೇಮೋತ್ಸವ ಇಂಚಿನ ವಾ ಬೋರ್ಡ್ಲ ನಂಕ ತೋಯರ ದಿಕ್ಕ ಇದು ಪೂರ ಪ್ರಕೃತಿ ದೇವಿ. ಅಕ್ಲು ಕಾಡನ್ನು ಫಾರೆಸ್ಟ್ ಮಾತ್ರ ಲೆಪ್ಪುಣೆ, ಎಂಕ್ಲು ವನ ದುರ್ಗೆ ಅಂದ್ ಲೆಪ್ಪುಣೆ, ಅಕ್ಲು ನೀರಿನ ವಾಟರ್ ಅಂದ್ ಲೆಪ್ಪುಣೆ, ನಮ್ಮ ಜಲ ದುರ್ಗೆ ಅಂದ್ ಲೆಪ್ಪುಣೆ, ಅಕ್ಲು ಮರನ ಟ್ರೀ ಅಂದ್ ಲೆಪ್ಪುಣೆ. ನಮ್ಮ ಒಂಜಿ ಮರಟು ಮೂಜಿ ದೇವರನ್ನು ತುಯ್ಯ, ಮೂಲತೋ ಬ್ರಹ್ಮ ರೂಪಾಯ, ಮಧ್ಯತೋ ವಿಷ್ಣು ರೂಪಿಣಿ, ಅಗ್ರತೋ ಶಿವರೂಪಾಯ, ವೃಕ್ಷರಾಜಾಯ ತೇ ನಮಃ. ಒಂಜಿ ಮರಟು ಮೂಲಡು ಬ್ರಹ್ಮ ದೇವರುಲ್ಲೇರು ಐಕ್ ಬಾಲೆಗೆ ದಾಲ ಉಸಾರಿ ಜಿನ ಬೇರೆ ತರೆದು ಕೊರ್ಪುಣೆ. ದಯ ಬ್ರಹ್ಮದೇವರು ಮರದ ದೀತೇರು ಬಾಲೆಗೆ ಐಕ್ ಸೃಷ್ಟಿಯಾಯಿನ ಬೆಟ್ಟಿಗೆ. ಮಧ್ಯಡು ವಿಷ್ಣು ದೇವರಿಪ್ಪುಣಿ, ಮಧ್ಯತೋ ವಿಷ್ಣು ರೂಪಿಣಿ, ಐಕ್ ಪಾಲೆದ ಕೆತ್ತೆದ ಕಸಾಯ ಬರ್ಪುಣಿ ಆಟಿ ಅಮಾವಾಸ್ಯದ. ಅಗ್ರತೋ ಶಿವರೂಪಾಯ, ಮರತ್ತ ಕೊಡಿಟ್ಟು ಈಶ್ವರ ದೇವರು ಲಯಕರ್ತೆ, ದಯ ಕೊಡಿಟ್ಟು ದೀತೇರು ದೇವರ ಈಶ್ವರನು ಅವಳಿ ಪುಣೆ ಇರೆ, ಆ ಇರೆ ಬಿಡುಗಡೆ ಮಲ್ತನ ಆಕ್ಸಿಜನ್ ಹಸಿರು ಇತ್ತಿನ ಮೂಲ ಉಸಿರು, ಅವಳು ಹಸಿರು ಇಜ್ಜಿನ ಮುಳು ದಾಳಜ್ಜಿ. ಐಕೆ ಕೊರೋನಾದ ಪಕ್ಕ ಮುಸುಂಟುಗು ದೀದು ವ್ಯಾಕ್ಸಿನ್ ಇಲ್ಲ, ಇದಿಲ್ಲ, ಅದಿಲ್ಲ, ಆಕ್ಸಿಜನ್ ಇಲ್ಲ, ಸಿಲಿಂಡರ್ ಇಲ್ಲ, ಪ್ಲಾಂಟ್ ಹಾಕಿ ಪ್ಲಾಂಟ್ ಹಾಕಿ ಒಕ್ಕಡೆ ಬಿಲ್ ದೀದು 8 ಲಕ್ಷ 10 ಲಕ್ಷ ಬಿಲ್ ಮಲ್ತೀವಿ. ಅದಕ್ಕೋಸ್ಕರ ಬಂದಿಲ್ಲ ನಿಜವಾದ ದೇವರಿಪ್ಪಿನ ವೈಟ್. ನಮ್ಮ ಹಿರಿಯಾಕ್ಲು ದೇವರೇ ನಂಬುದಿನ ವೈಟ್. ನಮ್ಮ ಹಿರಿಯಾಕ್ಲು ಏತು ಬ್ರಹ್ಮಕಲಶ ಮಲ್ತದೇರು ಆಗಲ್ ನಂಬುದನ್ನೇ ಕಲ್ಲಿಡ್ಲ ಮರಟ್ಲ ಒಂಜಿ ನಾಲ್ ಕೇಪಲ ಪೂಣ ಪತ್ತೊಂದೊಂಜಿ ಹಿರಿಯರ ಪ್ರಾರ್ಥನೆ ಮಲ್ತದ ಒಂಜಿ ದೆತ್ತು ದಕ್ಕೇರ್ನಾಂಡ 24 ಗಂಟೆದಲ್ಲ ಜವಾಬು ದಿಕ್ಕೊಂದಿತ್ತು ನಂಚಿನ ಪುಣ್ಯದ ನಾಡು ನಮ್ಮ ತುಳುನಾಡು. ದುಂಬುಪುರ ಏತು ನಮ್ಮ ಹಳ್ಳಿಡು ಆ ಮರ್ದದ ವ್ಯವಸ್ಥೆ ಪಂಡ ದುಂಬುಪುರ ಡಾಕ್ಟರ್ನ ಕೈತಡೆ ಪೋಂಡ ದಾಯ್ತ ಬೇಲೆ ಎತ್ತು ಡಾಕ್ಟರ್ ಬಣೊಂದಿತ್ತು ನೆಂಚಿನ ಬಾಯ್ ಆಮಲ್ ಮಗ ನಾಲಾಯ್ ಬಿದಾಯ ಪಡ್ದುಕ ಕಣ್ಣು ತುಕ ಆ ಪಿದಾಯಿಪುರ ಸರಿ ಪೋಪುಂಡ ಬೊಲ್ಪುಗು ಒರೋರೋ ಇಜ್ಜಿ ಒರೋರೋ ಅಂಚಾರ ಬಲ್ಯವು ಮೈಸೂರದ ಪರಂದದಿನ ಪಂಡದು ಪಲ್ಸ್ ದೂದು ಮರದು ಬರು ಅಂತೀರಿ. ಪಲ್ಸ್ ದೂದು ಒಂಜಿ ಸ್ಟೆಥೋಸ್ಕೋಪ್ ಮುಟ್ಟಾವಣಿ ಒಂಜಿ ಥರ್ಮೋಮೀಟರ್ ಅಡೆ ಮುಗೀತು. ಪಲ್ಸ್ ದೂದು ಇತ್ತಲ್ಲ ಕೆಲವು ದಕ್ಲು ಪಲ್ಸ್ ದೂದು ಮರದು ಕೊರ್ಪೇರು ನಾಟಿ ವೈದ್ಯರ್ನಾಗ. ಕೆಲವು ದಕ್ಲು ಪಲ್ಸ್ ದೂದು ಕೊರ್ಪುಣೆ, ಕೆಲವು ದಕ್ಲು ಪರ್ಸ್ ದೂದು ಕೊರ್ಪುಣೆ. ಪರ್ಸ್ ಗಟ್ಟಿ ಇತ್ತಿನ ಕಂಡಾಟೆ ಮರದು ಕೊರ್ಪೇರು ಲಕ್ಷ ಗಟ್ಟಲೆದ ಬಿಲ್ಲು. ಮುರಡಿ ಶ್ವಾಸಕೋಶ ಎಕ್ಕಳೆಗೆ ಶ್ವಾಸಕೋಶ ಎಕ್ಕಳೆಗಳು ಒಂದು ಎಕ್ಸ್ರೇ ತೂನಗ ಪಂದು ಅಂಚಿ ಇಂಚಿ ತಿಗಳ ಪುರ ಅಂಚೆ ಬೊಟ್ಟು ತುಯ್ಯರು ಪಿರ ಎಕ್ಸ್ರೇ ಎತ್ತೇರು ಎಕ್ಕಳೆ ಒಳ್ಳೆ ಬೊಟ್ಟು ನಂಗಲ್ಲ ಎಕ್ಕಳೆ ಅಂಚಿ ಇಂಚಿ ಪೋಂದಿ ಲಾಸ್ಟ್ಗೆ ಮೋನೆಡೆ ಮೂಕಡೆ ಹಿಟ್ಟು ಬುಡ್ಪುಣೆ ಅಂತ ಹೇಳ್ತಾರೆ. ಆ ಎಕ್ಕಳೆದ ಮರದ ಆ ತನಕ ಕೈತಲ್ದಾರ ಬರ್ತದೆ ಹಿಟ್ಟು ಬಿಡ್ನ ಪೆಟ್ಟು ಹಾಕೊಂಡು ಪೂರ ಅಲ್ಲಕ್ಕ ರಡ್ಡು ಜನ ಹೋಗ್ಪುಂಡು ಎಕ್ಕಲ್ದೆತ್ತುಗು. ఒక ವಿದೇಶದ ಒಂಜಿ ಯಾರನ್ನ ಫ್ರೆಂಡ್ ಡಾಕ್ಟರ್ಗೆ ಎಕ್ಸ್ರೇ ಕಡ ಪುಟ್ನ ಕಾರ್ ಬಂಡೇರಿಗೆ ಇದು ಎಕ್ಕಳೆ ಪುಣೆ ಶ್ವಾಸಕೋಶಡತ್ತನ್ನ ಎಕ್ಸ್ರೇದ ಮಿಷಿನ್ ದೊಳ ಎಕ್ಕಳೆ ಉಂಡು ಐಂದೆ ಪೆರಾನ್ಲಿ. ನನ್ನ ಮಿಷಿನ್ ದೊಳ ಎಕ್ಕಳೆ ನಕ್ಕುರು ಪುರದ ಇದು ಏರೇರನ್ನು ಏತೇತು ಬಿಲ್ಲು ಮಲ್ಪುವೆರು ಗೊತ್ತಿಜ್ಜಿ. ಇತ್ತೆ ಐಸಿಯುಗೆ ಅಡ್ಮಿಟ್ ಆಯಿನ ಒಂಜಿ ಪೇಷಂಟ್ ಇಲ್ಲ ಸರ್ವಿಸ್ಗೆ ಕೊರ್ನ ಒಂಜಿ ಗಾಡಿಲ ಪಿದಾಯಿ ಬತ್ತನ ಬತ್ತನ ಪೊರ್ಲುಡೆ ಆಂಡು ಬೊಕ್ಕ ದಾಯ್ತಾತನಂದು ಏರೆಗಳ ತೂಯರಜ್ಜಿ. ಅವು ಪೋತುಂಡು ಇಂದು ಪೋತುಂಡು ಅವು ಪಾಡೋಡ ಅಂದು ಪಾಡೋಡ ಇಜ್ಜಿನ ಗಾಡಿ ಗುದ್ದುದು ಸೈಪಾರ್ ಮನ್ಪು ಪಾಡ್ಲೆ ಅನ್ಪು. ಐಸಿಯು ಅಡ್ಮಿಟ್ ಆಯ್ನ ಪೇಷಂಟ್ ಲಾತೆ ಪೋಣಗ ತೂವೊಂದಿಪ್ಪೆರ್ ಎಚ್ಚ ಪಾತೆರೊಡು ಸೇರ್ಲ ಎತ್ತ ಪಾತೆರೊಡ್ಚಿ ಉಂಡ ಎಚ್ಚ ಪಾತೆರ್ನ ಹುಷಾರುಲ್ಲೇರಂದು ನಮ್ಮ ಉಡುಪ ಒಂದು ಒಪ್ಪಾತ ಎಚ್ಚ ಪಾತೆರೊಡ್ಚಿ ಒಂತೆ ಕೋಡ್ ಹಿಡ್ದು ಇಂಪ್ರೂವ್ ಇಲ್ಲೇರು ಅನ್ಪೆ. ಮತ್ತೆ ಯಾನು ಪೋಣಗ ಪಾತೆರ್ಜೀರ್ ಇಜ್ಜಿ ಅಕಡೆ ನರ್ಸ್ಡ ಪಾತೆರ್ದೀರು. ಅವಾಗ ನಮ್ಮ ಹುಷಾರಿಜ್ಜನಕಲ್ಲ ನರ್ಸ್ಡ ಪಾತೆರ್ದವರು ಇಲ್ಲ ಅಲ್ದಕಲ್ದ ಪಾತೆರ್ಜಿ. ಅಂಚದು ನಮ್ಮ ಜಾಗ್ರತೆ ಇನಿ ಪಲ್ಸದು ಮರದು ಕೊರ್ಪಣ ದೇವರದುಲೆ 19ನೇ ಇಸ್ವಿಡ್ ದಾನೆ ಮಲ್ತಾರೆ. ನಮ್ಮ ಕಲ್ತನ ಜಾಸ್ತಿ ಆಯ್ನಕ್ಕೆ ಆರ್ಲ ಒಂಜಿ ಸ್ಟೆಪ್ ಮಿತ್ತು ಪೋಯರು. ಬಾಯಿಗೆ ಥರ್ಮೋಮೀಟರ್ ಪಾಡ್ನ ಬುಡ್ದು ಮೂಂಕುಗೆ ತಳ್ಳೆರ ಶುರು ಮಲ್ತಾರೆ. ಒಂಜಿ ಬರಿ ಇಡು ಊರೆರಗಲ ಮೂಂಕು ಪೂರ ಕಂಬಳದ ಇರುತ್ತಲ್ಲ ಕಾಣ್ತೋಗ್ತೀರಿ ಟೆಸ್ಟ್ ಮಲ್ಪುನಾಗ ಆಡ್ಯಾರ ಒಯ್ಲಕ್ಕ ಮೂಂಕುಗೊಂದು ಪಾಡ್ನಾಗ ನಾನಾ ಮಿತ್ತು ಜಾಗೆ ಇಜ್ಜಿ. ನಾನಾ ಹೋಯ್ತೆ ಪಿರ ಬೀದಾಡ್ದಂಡಿಗೆ ಅಪ್ಪ ಮುರಣ್ಯರ ಜೋರು ಬರ್ಪುಣ್ ಬರ್ಪುಣ್ ಅಂದೆ. ಅವು ಅವು ಬರ್ಪುಣ್ಣ ನಮ್ಮ ಲೆಪ್ಪುಣ್ಣ ಒಂಜಿಲ ಅರ್ಥ ಆಪುಜವು. ಅವು ಬೋಡನಾಗ ಬರ್ಪುಂಡವು ಈ ಕುಳ್ಯಾಲ ಸಮೇತ ಅವರವರ ಆಹ್ವಾನಕ್ಕೆ ತಿಕ್ಕುಜಿ. ಅವು ಚೀನಾಡ್ದ ಎಂಚಾರ್ಪುಂಡು ದೇವರೇ ಗೊತ್ತಿಯಾಗು. ಇತ್ತೆ ಪಿರ ಬರಿಯರೆ ನನ್ನ ಬರ್ತನ ದಾಂಡ ಅದು ಮೇಲೆ ಎಲ್ಲ ಇಲ್ಲಿ ಟೆಸ್ಟಿಗೆ ಸಿಗುದಿಲ್ಲ. ಅದು ಏನಿದ್ರು ಕೂಡ ಆಹಾರ ತಿಂದ ಮರು ದಿವಸ ಅಲ್ಲಿಯ ಸ್ಯಾಂಪಲ್ ಆಗಬೇಕು ಅಂದು ದಾಳ ಡಾಕ್ಟರ್ ನಾಕಲು ಪಂಡೇರು ಪಿವಿಸಿ ಪೈಪುಗಳ ದೋಂಟಿಗಳ ಪರ್ತಿ ಕಟ್ಟೊಂದು ಇಲ್ಲ ಇರ್ತಾರೆ ಸ್ಯಾಂಪಲ್ ತೊಣ್ಯಾರೆ. ಅವಳ ದುಮ್ಮುನಾನಿ ಟೈಸನ್ ಕೋರಿ ಸರಿ ತಿನ್ನಾಕ ಸ್ಯಾಂಪಲ್ ದುಮ್ಮುನಾನಿ ನರ್ಸ್ಗೆ ಫೋನ್ ಮಲ್ತು ಪನ್ನೋಡು ಕಾಲು ಇಂಚಿದ ಎತ್ತು ಅರ್ಧ ಇಂಚಿದ ಎತ್ತು ಮುಕ್ಕಾಲು ಇಂಚಿದ ಎತ್ತು. ಐಕೋಸ್ಕರ ಬಣ್ಣೆ ದೇವರ ಪ್ರಕೃತಿ ಪೆಟ್ಟು ಕೊರಿಯರ ಸುರು ಮಲ್ತೇರ್ದ 18 ಲಕ್ಷ ಕೋಟಿ ಜೀವರಾಶಿಗೆ ಜನ ವೈರಸ್ ನರಮಣ್ಯಗೆ ದಯವತ್ತಿ. ಐಕು ಬಣ್ಣೆ ಪ್ರಕೃತಿಗೆ ಗೌರವ ಕೊಡ್ತು ನಮ್ಮ ನಡಪೋಡು. ಐಕೆ ದೇವೇರು ಬಾಲ್ಯ ಕೊರ್ನೆ ದಯ ಪಂಡ ಬಾಲ ಲೀಲೆಯನ್ನು ತೋಜಿಪಾದು ಅಪ್ಪೆ ಅಮ್ಮಗೆ ಸಂತೋಷ ಕೊರ್ಲ ಮಗ. ಕಡೆ ಕನಕ ಅಕ್ಲ ಬದುಕದಿಪ್ಪು ಇರೋದು ಧೈರ್ಯಜ್ಜಿ ಈಳ ಬದುಕದಿಪ್ಪು ಅಂದ ಧೈರ್ಯಜ್ಜಿ. ಐಕೋಸ್ಕರ ಅಕ್ಲೆಗೆ ಎಲ್ಲಿ ಆ ಬಾಲೆನ ಬೇಲೆ ಬುಡ್ದು ಬೇಲೆಗೆ ಪೋಯಿನಂಚಿನ ಅಪ್ಪೆ ಬಯ್ಯಾಡ ಬಣ್ಣಗ ತೂಲೆ ಸೇಂಕೊಂದು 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 ಬರ್ತದ ಬ್ಯಾಗಿನ ದಕ್ಕದ ಅಪ್ಪೆ ನಂಜಿತ್ತು ಬಾಲೆ ನಂಜಿ ತರ್ಕದ ಪತ್ತದ ಅಪ್ಪೆನ ಬಚ್ಚಿಲು ಪೂರ ಹೋಗು. ಅಂಡ್ ಅವೇ ಅಪ್ಪೆ ಅಮ್ಮೆ ಎಲ್ಲ ಜೆತ್ತುದಿಪ್ಪುನಗ ಅವೇ ಜೋಕುಲು ಆತೇ ಸ್ಪೀಡ್ ಬರ್ಪೇರ ಎನ್ನಪ್ಪೆ ಗುಸಾರಿಜ್ಜಿ ಎನ್ನಮ್ಮೆರೆ ಗುಸಾರಿಜ್ಜಿ ಇಜ್ಜಿ. ಅವು ಇನ್ನಿತ್ತ ಸಮಸ್ಯೆ ಒಂದಿಪ್ಪುನಿ ಮಾನವೀಯ ಸಂಬಂಧ ದೂರ ಆಯರ ಕಾರಣವೇ. ಐಕೋಸ್ಕರ ಆ ಇಲ್ಲಲು ಅವನಿ ಭಾವನಾತ್ಮಕ ಸಂಬಂಧ ಆಜಿ ವರ್ಷ ಮುಟ್ಟ ಆ ಜೋಕ್ಲಿಗೆ ಆ ಅಪ್ಪೆ ಐಕೆ ಬಾಲಿಡು ಬಾಲಲಿಲ್ಲ ತೋಜ್ಪಾದು ಸಂತೋಷ ಕೊರ್ಲ ಜವನಾಟಿಗೆ ಕೊರ್ನೇನೆ ಮಾತ ಇಲ್ಲಲ್ದಗಲ ಆಲೋಚನೆ ಮಲ್ಪನೋಡು. ಮುಳು ಪೂರ ಬಾರಿ ಅಡ್ಡ ಜವನರ್ನ ಒಂಜಿ ಕೂಟನೆ ಉಂಡು, ಮುಳೊಂಜಿ ಮಹಿಳಾ ಸಮಿತಿ ಉಂಡು. ದೇವರ ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೊಂಡ್ಯಾರೆ ಬಂದುಲೆ, ಬದುಕು ಕಟ್ಟೊಂಡ್ಯಾರೆ. ನಮ್ಮ ಜೀವನೋಡು ಜವನಾಟಿಗೆ ಬರ್ಪಣೆಯಪ್ಪ 15 ವರ್ಷದ 30 ವರ್ಷದಲ್ಲ ಖಾಲಿ 12 ವರ್ಷ. ಈ 12 ವರ್ಷದ ಜವನಾಟಿಗೆ ಬೊಕ್ಕ ಮದ್ಮೆ ಆಯ್ನಡ್ ಬೊಕ್ಕ ಗೊತ್ತುಂಡತ್ತ ಅಕಲ್ನಕಲ್ನ ಸಮಸ್ಯೆ ಎಂಚಿನ. ಸುರು ಸುರುಕು ಶಂಕರಪುರ ಮಲ್ಲಿಗೆ ದೀದು ಪೋಣಗ ಮಾತ್ರ ಅತ್ತ ಓಣನ್ನ ನವಿಲೆ ಓಣನ್ನ ಗಿಣಿಯೇ ಓಣನ್ನ ಗುಬ್ಬಚ್ಚಿ ಎಂದು ಲಾಸ್ಟ್ಗೆ ದಾಸೋಣ ದೀದು ಪೋಪುನ ಕಾಲ ಉಣ್ಣಗ ಉಂಡತ್ತ. ಮದ್ಮೆ ಆವಂದ ನಕಲ್ದ ಆವಡ್ಚಿಂದು ಬಂಡ್ರೆ ಬೋಡ್ಚಿ ಬಂಗ ಉಂಡು ಅಕಲ ಆವಾಡು ಓಡಿಪಾರ್ ದೀಪುಣತ್ತೆ ಅಕಲ್ಲ ಮದ್ಮೆ ಆವಡು ದಯವಂಡ ಅಕಲ್ಲ ಬರ್ಕತ್ತಡಿ ಪೆರಾಲಿ ಮಾತ್ರ ಮದ್ಮೆ ಆವಡು. ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೋಣ್ಯಾರ. ಈ 12 ವರ್ಷದ ಜೀವನೋಡು ಬೆನ್ಲ ಬೆಂದದ ಒಂಜಿ ಬೇಲೆ ತೂಲ ಸಂಪಾದನೆ ಮಲ್ಪು, ಎಡ್ಡೆ ಸಂಪಾದನೆ ಮಲ್ಪು. ನಿಕ್ they ಬೆಚ್ಚನೆತ್ತಿರಲ್ಲ ಜವನಾಟಿಗೆಲ್ಲ ಕೊರ್ನೆಯನ್ ಸಂಪಾದನೆ ಮಲ್ಪರ, ಸಂಪಾದನೆ ಮಲ್ಪು. ಶೋಕದ ಒಂಜಿ ಇಲ್ಲು ಕಟ್ಟು, ಆ ಇಲ್ಲ ಲಪ್ಪೆ ಮಣ್ಣು ಕುಲ್ಲಾಡ ಪೋರ್ಲುಡೆ ತೂಲ ಆಪುಡು ನಾಂಡ ಜವನಾಟಿಗೆಡು ವೇದಿಕೆಗಳೆತ್ತದು ಉಂತುದು ಮಾಲೆ ಪಾಡುನ ಬೇಲೆ ಮಲ್ಪಡತ್ತಂದೆ ಡ್ರಗ್ಸ್ ಗಾಂಜಾದ ಪಿರವಡೆ ಬೋದು, ಕೊಲೆ ಸುಲಿಗೆ ಮಲ್ತೊಂದು, ಪ್ರೀತಿ ಪ್ರೇಮದ ಪಿರವಡೆ ಬೋದು, ಪೊಡ್ಚಾನನ ಬೇಲೆ ಮಲ್ತೊಂದು, ಜೀವನ ಕಳೆ ಒಂದು ಜತ್ತಿನವಳು ಮಾಲೆ ಪಾಡುನ ಬೇಲೆನು ಈ ಊರ್ದ ವಾ ಇಲ್ಲದ ಜವನೆರ್ಲ ಜವಂದಿ ಎಲ್ಲುಲ ಮಲ್ಪೆರವಲ್ಲಿ. ಇದು ನಿಜವಾದ ನಮ್ಮ ಆದಿ ಮೊಗೇರ್ಕಲ್ರೆ ಕೊರ್ಪಣಂಚಿನ ಸೇವೆ. ದೇವರು ಬದುಕದಾಲ ಮಲ್ಪೊಂದು ನಂಗೆ ಜೀವನ ಕೊರ್ನತ್ತಂದ್ರೆ ಸೈತದಾಲ ಸಾಧಿಸಾಯರ ಜೀವನ ಕೊರ್ನತ್. ಯಾಕೆ ಜವನಾಟಿಕೆ ನಂಗೆ ಕುಂಡು ನಾಂಡ ಎಪ್ಪಲ ಮಲ್ಪರ ಪೋಯರ ಲೈಕ್ ನಮ್ಮ ತುಳುನಾಡದ ಜೋಕಲೆ ಕೇವಲ ಮಾರ್ಕ್ ಯಾವಂದದ್ದು ಮಣ್ಣೆ. ನಮ್ಮ ಜೋಕಲೆಗೆ ಮಾರ್ಕ್ ಮಾತ್ರ ಎಡ್ಡೆ ದಿಕ್ಕಿನ ಮಾರ್ಕಡೊಂಜಿ ಬೇಲೆ ದಿಕ್ಕು, ಬೇಲೆಡೊಂಜಿ ಸಂಬಳ ದಿಕ್ಕು, ಸಂಬಳಡ ನೆಮ್ಮದಿ ದಿಕ್ಕುವ ಸಾಧ್ಯ. ಸಂಬಳಡ ನೆಮ್ಮದಿ ದಿಕ್ಕೊಂದು ತುಳುನಾಡದ ಪೂರ ಆಚರಣೆಯನ್ನು ಬಿಡ್ದು ದೂರ ದೂರ ಪೋಯಿನಕ್ಲೆಗೆ ನೆಮ್ಮದಿ ಇಜ್ಜಿ ಅಂದೆ ಪ್ರಶ್ನೆ ದೀನಗ ದೋಜಿನಂಚಿನ ನಿನ್ನ ಮೂಲನು ಮರತ್ತು ಬತ್ತದ ಹೋದ ಅವಳು ತುಳುನಾಡದ ಮಣ್ಣುಡ ಅಡ್ಡ ಬೂರ್ದು ಅಲ್ಪದ ಮಣ್ಣನ್ನು ಪ್ರಸಾದ ಅಂದು ಪಾಡೋನು ಹಿಡಿದು ಬೊಕ್ಕ ನಿಕ್ಕ ನೆಮ್ಮದಿ ದಿಕ್ಕುಣೆ ಮಣ್ಪುಣಂಚಿನ ತಾಕತ್ತದ ನಾಡು ನಮ್ಮ ತುಳುನಾಡದ ಮಣ್ಣು. ಇದೇನು ಜೋಕ್ಲೆಗೆ ಪಣ್ಲೆ ಅಂತೆ ಬಜಿ ಕನ್ನಡ ಡೇತು, ಇಂಗ್ಲಿಷ್ ಡೇತು, ಹಿಂದಿ ಡೇತು, ಸಮಾಜ ಡೇತು ಅಗತ್ಯಜ್ಜಿ. ಅದಕ್ಕೋಸ್ಕರ ನಮ್ಮ ಜೋಕ್ಲೆ ಖಾಲಿ ಮಾರ್ಕ್ ಯಾವಂದು ತುಳುನಾಡದ ಜೋಕುಲು ಇಂಗ್ಲಿಷ್ ಮೀಡಿಯಂ ಶಾಲೆಗೆ ಪೋಲೆ, ಎಟ್ಟೆಡ್ ಇಂಗ್ಲಿಷ್ ಕಲ್ಪುಲೆ ಇಲ್ಲಲು ಮಾತ್ರ ತುಳುವೇ ಪಾತಿರ್ಲಿ. ಕೆಲವು ಇಲ್ಲಲ್ಲ ಇಂಗ್ಲಿಷ್ ಮೀಡಿಯಂ ಸೇರ್ಸಾಯಿ ಬೆಟ್ಟಿಗೆ ಇಲ್ಲಲ್ಲ ಅಪ್ಪಮ್ಮೆ ತುಳು ಪಾತಿರ ಬಿಡ್ಪುಜೇರಿ ಜೋಕ್ಲಿಗೆ ನೆರಂಡಲ ಇಂಗ್ಲಿಷ್ ಡೇ ನೆರಡು ಸ್ಟೂಪಿಡ್ ಎಂದು ನೆರಪೆ ಅಮ್ಮೇರಿಗೆ ಅಮ್ಮೇರಿಗೆ ಅರ್ಥ ಕುಪ್ಪಿಡಿ ಬಡಿಚಿ ಮಗಲ್ ಹಿಡುವರು ಅನ್ಪೆ ಇವ್ ರಾಸ್ಕಲ್ ಅನ್ಪೆ ರಸ್ಕ್ ಏತ ಸಮಯ ನನ್ನ 2 ದಿನ ಬ್ರೆಡ್ ತಿನ್ಕ ಒಟ್ಟು ಭ್ರಮೆ ನಂಗೆ ಇಂಗ್ಲೀಷ್ ಬಾಳೆ ಓದೊಂದು ఇప్పుడు ಪಣ್ಪು ನಮ್ಮ ಪುಚ್ಚೆ ಬತ್ತನಂದು ಪುಚ್ಚೆ ಬರಡು ಭಾಷೆ ಕಿಟ್ಟೆ ಅವರೊಂದು ఇప్పుడు ಓದಿ ಪುಣ್ಣಿಗೆ ಓದಿರ ಸನ್ನಿಯ ಅವೇ ಬಾಲೆ ಮಮ್ಮಿ ಸಿ ಕ್ಯಾಟ್ ಬಣ್ಣಗ ಅಪ್ಪೆ ರಡ್ಡು ಫೀಟ್ ಲೈಫ್ ತಾಯಿ ಇಂಗ್ಲೀಷ್ ಬಂಡಿ ಬರ್ತನೆ ಪುಚ್ಚೇನು ತಾಯಿ ಬಣ್ಣೊಂದುಲ್ಲ ಬಣ್ಣ ಒಂಜಿ ತರವಾಡದ ಕಾರ್ಯಕ್ರಮ ಓದಿದ್ದೆ ಲಕ್ಷ ಗಟ್ಟಲೆ ರೂಪಾಯಿ ಖರ್ಚು ಮಾಡ್ತಿದೆ. ಪ್ರಶ್ನೆ ದೀದು ಓಮಾಲ ನೇಮಾಲ ದೀದು ಪೂರ ಬುಡ್ದು ಪೋಯಿನಾಕಿ ಓಲ ಒಡ್ಚಿ ನೆಮ್ಮದಿ ದಿಗಿಜಿ ಬತ್ತದ ಪೂರ ಮಲ್ತದ ಕಾರ್ಯಕ್ರಮಕ್ಕೆ ತುಂಬ ಒಂಜಿ ಎಲ್ಲೆ ಬಾಲಣ್ಣ ಎತ್ತಿಕೆಂಡೆ ಬಾಲ ನಿನ್ನ ಪುದಾರೆಂಚ ಅತನಗ ಅಪ್ಪ ಅಮ್ಮ ಎರಡು ಜನಲ ಬತ್ತ ಪಂಡೆ ಇಜ್ಜಿ ಸರ್ ನಮ್ಮ ತುಳು ಪಾತ್ರ ಬುಡ್ಪುಜ ಇಂಗ್ಲೀಷ್ ಡೇ ಪಾತಿರ್ಲಿ ನಮ್ಮ tell your name to this ಮಂಜಲ್ ಮಾಮ ಅಂಡೆ ನೇಮ್ ಮಂಡ ಪುದಾರ್ tell your name to this ಮಂಜಲ್ ಮಾಮ ಬತ್ತನೆ ಕುಟುಂಬದ ನೇಮ ಪುದಾರ್ ಪಂಡ್ರೆ ಗೊತ್ತಿಜ್ಜಿ ನೇಮ ಬಿರಿದಾದ ದೈವ ಬೂಲಿಯ ಕೊರ್ಪುಡು ಬೂಲಿ ಅನುಪಾತೊಂದು ಬಾಲೆ ಅಮ್ಮೆರಡ ಕೇಂಡು ಪಪ್ಪ what is this ತಾಕತ್ತಿತ್ತು ನಮ್ಮೆಯವರ ಪನೋಡು ಇಂಗ್ಲೀಷ್ ಬೂಲಿಯ ಎಂಚ ಎಂಚಿನ ಡಿಕ್ಷನರಿ ಬರೆಯನ ಎಲ್ಲ ಬೂಲಿಯೋಗ ಇಂಗ್ಲೀಷ್ ಎಂಚಿನ ಅಂದು ಈತನೆಟ ಬರೆದಿಜಿ ದೇಗೊಂಡ ఇప్పుడు ಅಮೆರಿಕಾಡ ಅಮೆರಿಕಾಡ ಒಬಾಮಾಗ ಬೂಲಿಯ ಹೊರದತ್ತು ಅಧ್ಯಕ್ಷ ಅಂತೀನಿ ಇತ್ತೆ ಅಮ್ಮೆರಟಟ್ಟೆ ಆತನಗ ಅಮ್ಮೇರು ಬಾಯಿ ಮುಚ್ಚಾರ ಬಂಡೆ ಎಂಚಿನ that is leaf plucking from the tree folding it inserting ಗಂಧ ಮಂಜಲ್ ಪುಡಿ ಕರಿಗಂಧ and kumkuma just like pizza and burger you know this is called ಬೂಲ್ಯ ಅಂಡಿ ಆಟೆಗೆ ಆರ್ನ ಅಣಿದ ಮುಗಿಂಡು ಈ ಬಾಳೆ ಮಲ್ಲ ಅದು ಬತ್ತು ದೈವ ದೇವರನ್ನ ಎದುರುಡು ಉಂತದು ಪಿಜ್ಜಾಗೆ ನೇರಾಪುಂಡ ಅತ್ತ ನಮ್ಮ ದೈವ ದೇವರನ್ನೆಲ್ಲ ಅಂಜಿ ನಮ್ಮ ಎದುರುಡು ಉಂತದು ಇಂಗ್ಲೀಷ್ ಲೆಪ್ಪೆರ್ ಆಪುಂಡ ಪಾರಿ ಲೆಪ್ಪೆರ್ ಆಪುಂಡ ಇಂಗ್ಲೀಷ್ I welcome Mister Guliga, I heartily welcome Mister Panjurli. ಆಪುಂಡ ಸ್ವಾಗತ ಅನ್ಪೇರೆ? ಐಕ ಬಣ್ಣ ನಮ್ಮ ತುಳುನಾಡದ ಜೋಕುಲು ತುಳುವೇ ಪಾತೆರೊಡಿಲ್ಲ. ಭಾಷೆಡದ ಭಾಷೆಗೆ ಪೋಣದಾಣ ಮರ್ಯಾದಿತನ ಪೂರ ಬೋಪುಂಡು. ವಜ್ರಾದಪಿ ಕಠೋರಾನಿ ಮೃದೂನಿ ಕುಸುಮಾದಪಿ ಏತಡ್ಡೆ ಶ್ಲೋಕ ಗೊತ್ತುಂಡ? ಇನಿ ಜೋಕ್ಲೆಗ್ ಇಲ್ಲಲ್ಲ ಶ್ಲೋಕ ಕಲ್ಪಾಲೆ, ಶೋಕ ಅಂತ ಕಮ್ಮಿ ಆಪುಂಡು. ವಜ್ರಾದಪಿ ಕಠೋರಾಣಿ ಮೃದೂನಿ ಕುಸುಮಾದಪಿ, ಈ ಶ್ಲೋಕದ ಅರ್ಥವಿನಿ ಜೋಕ್ಲೆ ಗೊತ್ತಂಡ ಒಂಜಿ ಬಾಲ ಡಿಪ್ರೆಷನ್ ಕಾಯಿಲೆಗೆ ಬೋಪುಜಿ, ಒಂಜಿ ಬಾಯಿಲ ಸೂಸೈಡ್ ಮಲ್ಪೆರ ಬೋಪುಜಿ. ದಯೆ ನಿಕ್ ಏತು ಬಂಗ ಬತ್ತನ್ಲ ಬಾಲೆ, ಫೇಸ್ಬುಕ್ the ಪಿರವಡೆ ಪೋಡ್ಚಿ, ಇಲ್ಲು ಬುಡ್ದು ಬಲಿ ಪೊಡ್ಚಿ, ಮಾರ್ಕ್ ಕಮ್ಮಿಂದು ಪೋಡ್ಚಿ, ಪ್ರೀತಿ ಪ್ರೇಮ ಅಂದು ಬಲಿ ಪೊಡ್ಚಿ, ಜೀವದ ತೊಣಿಯರೆ ಪೋಡ್ಚಿ. ವಜ್ರಾದಪಿ ಕಠೋರಾಣಿ, ನಿನ್ನ ಮನಸ್ಸು ವಜ್ರದಾತ ಗಟ್ಟಿಯಾವಳು. ಮೃದುನಿ ಕುಸುಮಾದ, ಬಂಗದಕ್ಲೆನ್ ತೂನಗ ನಿನ್ನ ಮನಸ್ಸು ಪೂತಾತ ಮೆತ್ತೆನಾವಡು. ಪಾಪ ಇಂಗ್ಲಿಷ್ದೇ ಕಲ್ತನ ಪೊಣ್ಣಾಗ ಸಂಸ್ಕೃತ ಶ್ಲೋಕನು ಇಂಗ್ಲಿಷ್ ಬರೆದು ಕೊರಂದ ಆವ ಹಾಲು ಬತ್ತು ಶುರು ಮಲ್ತಾರೆ. I respect all the dignitaries of the dais and all the dais. I will start my speech by telling a Sanskrit shloka. ವಜ್ರದಪಿ ಕುಟ್ರಾಣಿ ಮುರ್ದುಣಿ ಕುಸುಮಣಪಿ. ಶ್ಲೋಕ ಬರೇನೆ ಇತ್ತಂದ ಮರತ್ತ ಕೊಡೀಕಲಾಯ್ತದ ಅಲ್ತಲಾಯ್ತು ಲಾಯ್ತದ್ವಿ ಬರ್ತದೆ. ಪೋಯಂಡ ಅಳಕ್ಕ ಬೋಡೆ ಅನ್ಕೆ ಕೀಳ್ಗುಳಿದ್ದು ಎಂಚಿನ ಶ್ಲೋಕ. ವಜ್ರಾದಪಿ ಕಠೋರಾಣಿ ಮೃದೂನಿ ಕುಸುಮಾದಪಿ ಪೋದು ವಜ್ರದ ಪೀನ್ ಕುಟ್ರಾಣಿ ಮಲ್ತದ್ದು ಕುಸುಮಣ ಮೃದು ಪೀನ್ ಸ್ಟೇಜಿಗೆ ಹೋಣದು ಬಾಡಿಯರತ್ತ ನಂಕ ಭ್ರಮೆ ಅತ್ತ. ತುಳುನಾಡು ತುಳು ಪಾತೆರ್ನ ಪಣ್ಪುಣ ಮರ್ಯಾದ ಪ್ರಶ್ನೆ ಅತ್ತು. ತುಳುನಾಡು ತುಳು ಪಾತೆರ್ನ ಪಣ್ಪುಣ ಎನ್ನ ಹೆಮ್ಮೆದ ಪ್ರಶ್ನೆ ಅವಡು. ಎಲ್ಲ ಯಾನು ತುಳುವೆ, ಯಾನು ತುಳುನಾಡು ತುಳುವೆ ಪಾತೆರ್ದೆ. I ನನವರೆಗೋಸ್ಕರ ಪೋಡ್ತದ ನಮ್ಮ ದಾಯಿ ದೆಂಗಾದಿಗಳು. ಐಕ ಬಣ್ಣೆ ತುಳುನಾಡದ ಪೊರ್ಲು, ತುಳುನಾಡದಕ್ಲ ಮನಸ್ಸು ಏತ್ ನಿರ್ಮಲ ಬಂಡ ಮಲ್ಲಿಗೆ ಪೂತಾತ ನಿರ್ಮಲ. ಇಡ್ಲಿ ಆಗ್ಲ ದೋಸೆಗಳ ಬಂದ ಒಂಜೆ ತಂಬೆರೆ. ಸರಿ. ಇಡ್ಲಿಗಳ ದೋಸೆಗಳ ಬಂದ ಒಂಜೆಗೆ. ఉందా? ಹಾ, ಆ ಇಡ್ಲಿದ ಬಂದ ಸಂಕುಚಿತವಾದಿ ಪುನಂಚಾದ 5 ರೂಪಾಯಿಗೆ ಇಡ್ಲಿ ದಿಕ್ಕು. ಅವೇ ಬಂದವನು ಕಾವಲಿಗೆ ಮೈತದ ಇಂಚ ಅಗೇಲ ಮಲ್ತದ ನಡುಟು ಮಂಜಲ್ದ ಬಾಜಿ ಪಾಡ್ದು ಮಡಿತದ ಈತುದ ಮಲ್ತ ಕೊರ್ನ ಮಸಾಲ ದೋಸೆಗೆ ಸೊನ್ಪ ರೂಪಾಯಿ ಅವರು. ಶಬಾಸ್. ಮನಸ್ಸು ವಿಶಾಲವಾಯ್ನಾತ ಬೆಲೆ ಜಾಸ್ತಿ. ಬಂದ ಒಂಜೆ ಹೆಚ್ಚಿನ ಅಂಶ. నాకు ಗೊತ್ತಿದೆ. ನಂಗೆ ಗೊತ್ತಿಪ್ಪ ಪೋಯಿನವಳೆ ನಿಂಗೆ ಒಂದಿತ್ತದ ಇಲ್ಲ ಅಲ್ಲಿ ಹೋಡಿ ನಿಂಗೆ. ಅಡಿಗೆ ಕೊನೆ ಬಗ್ಗಣ. ಅಡಿಗೆ ಕೊನೆಗೆ ಪೋಯಾರ ಪೋಡಿಗೆಲ್ಲ ಪುಂಡು. ಆ ಕುಕ್ಕರ್ ಪುಡ ಉಂಡು ಎತ್ತಿ. ವಿಷಯ ಜಾಗೃತ. ಅಂದು. ಅಂಚಾದ ನಮ್ಮ ಅಡಿಗೆ ಕೊನೆಗೆ ಹೋಗೋಣ ಕಮ್ಮಿ. ಪೂಜೆ. ಯಾನು ಹೊರ ಪೋತೆ ಹೊರ ಪೋ. ಹೊರಪೋತ. ಒಕ್ಕಡೆ ಮದ್ಮೆ ಅಪ್ಪಣೆ ಮಾತ್ರ ಹತ್ತು ಬೊಡೆದಿಗೊಂತೆ ಸಹಾಯ ಮಲ್ಪ. ಅವ. ಬೊಡೆದಿಗೆ ಒಂತೆ ಪುರ್ಸೋತಿ ಪುಣ. ಅವ. ಪಂಡ ಪುರ್ಸೋತಿ ಇಂಜಿ ನಂಕ್ ಆಂಡ ಪುರ್ಸೋತಿ ಪುಣಗ. ಅಂಚಾದ ಒಂಜಿನ ಕೇಂಡೆ ನಮ್ದಲ್ಲ ಹೆಲ್ಪ್ ಬೋಡ. ಅದನ್ನ ಕಾಲ ಪಂಡಲ ಫ್ರಿಜ್ ಇಡಿತಿನ ಒಂದು ಪೇರದ ಬೆಚ್ಚ ಅನ್ಪುಲೆ ಏನ ಇಲ್ಲ ಅಲ್ಲ ಒಂಜಿ ಫ್ರಿಜ್ ಉಂಟು. ಪುನದಿ ಪುನತ್ ಕೇತಿ ಪುಣ. ಹಾ, ಒಂದು ಪೇರ್ ಬೆಚ್ಚ ಅನ್ಪುಲೆ. ಟೋಪುಡ್ದು ಪೇರ್ ದೆತ್ತದು ಸ್ಟೌಟ್ ಇದು ಸ್ಟೌ ಪತ್ತಾದ ಅರ್ಧ ಗಂಟೆ ಅಂಡಲ್ಲ. ಪೇರೂರು ಕಾರುಜಿ. ಅರ್ಧ ಗಂಟೆ ಅಲ್ಲ. ಯಾನು ಜೋಯಿಸರಿಗೆ ಫೋನ್ ಮಲ್ಪುಣೆ ಅಂದ್ ಫೋನ್ ರಿಂಗ್ ಮಲ್ಪುಣಾಗ ಬಡೆದಿ ಬತ್ತ ಪಂಡಲ ಊರ್ಕಾರುಜಿ. ಯಾಲ. ಆತನಗ ಇಂಕ ಏರು. ಎಂಕ್ ಬೊಡೆದಿರ ಕೋಪ ಮಲ್ಪುಣ ಕಮ್ಮಿ ಯಾನು ಏರು. ಬೊಡೆದಿರ ಕೋಪ ಮಲ್ಪೆರ್ಲ ವಲ್ಲಿ. ಒಂಜಿ ಹೆಲ್ಮೆಟ್ ಲ ಒಂಜಿ ಹೆಂಡತಿಲ್ಲ ಮಂಡ್ಯದ ದಿನ ಆತ ಸೇಫ್ಟಿ ಜಾಸ್ತಿ. ಓಹೋ ಹೋ ಹೋ. ಐಕೆ ಹೇ ಹೇ ಅಂದ್ಬಿಡ್ತಾರೆ. ಓಹೋ. ಹೆಲ್ಮೆಟ್ ಹೆಂಡತಿ. ಓ ರಡ್ಲ ಒಂಜಿ. ರಡ್ಲ ಹ್ಯಾನಿ. ಓ. ಹೆಲ್ಮೆಟ್ ಆಂಡ್ಲ ಅಪಗ ಅಪಗ ದೆತ್ತನ ನಾಲ್ ಪೂಜಾಲ ಆಂಡ್ಲ ಬೋವು. ಬೊಡೆದಿನ ಮಂಡೆ ಹಿಡ್ದು ದೆತ್ತಂಡ ಅಳಕ್ಕ ಬೋವು. ಅಂಚಾದು ಉರ್ಕಾರಜಿ ಬೇಡ ದಾನೆ ಉರ್ಕಾರಜಿ ಬಂಡ. ಎಲ್ಲ ಉರ್ಕಾರಜಿ ಬೇಡ ಉರ್ಕಾರಜಿ ಅಂಟಾರಲ್ಲ. ಎಲ್ಲ ಉರ್ಕಾರಜಿ ಬೇಡ ದಾನೆ ಉರ್ಕಾರಜಿ. ದಾನೆ ಉರ್ಕಾರಜಿ ಬಂಡ ಈರ ದಿನ ನೀರ್ ದೋಸೆದ ಬಂದ ಓಡೆ ಉರ್ಕಾವನ. ಈ ಫ್ರಿಜ್ ನಾಲೈನ್ ಟೋಪುಡು ಬೊಲ್ದುದದಿಂದ ಎಂಚ ಗೊತ್ತಾಪುಂಡು. ಅವು ಕರೆಂಚೊಂದು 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 ಮಿತ್ತು ಬರೊಂದು. ಜೋಕ್ಲೆ ಗೆಡ್ಡೆ ಶಬ್ದ ಕೇಳ್ಪಾಲೆ ಇಲ್ಲಲು ಬೊಕ್ಕ ಸ್ಪರ್ಶಗೆ ಶಾಲೆಡ್ದ ಒಂಜಿ ವಿಷಯ ಎಲ್ಲ ಹಿರಿಯಕ್ಲು ಬಂತಿದ್ದೆ. ಸ್ಪರ್ಶ ಬಂಡ ಇಂಚಿನ ನಮ್ಮ ಮಾತೆರ್ಲ ಪುಟ್ಟಿ ಬೆಟ್ಟಕ್ಕೆ ಫಸ್ಟ್ ಶಬ್ದನೇ ಕೇಳಿನೆ ಐಡ್ದು ಬೊಕ್ಕ ಅಪ್ಪೆಂಚ ಪದೊಂದನೆ ತುಲೆ ನಮ್ಮ ಸ್ಪರ್ಶ. ಪೆತ್ತ ಕಂಜಿವಾಡಿ ಬೆಟ್ಟಿಗೆ ಫಸ್ಟ್ಗೆ ಕಂಜಿನ ನಕ್ಕುನ ಬೇಲೆ ಮಲ್ತ ನಕ್ಕು ಲೆಕ್ಕ ಲೆಕ್ಕ ನಕ್ಕು ಲೆಕ್ಕನೆ ಕಂಜಿಗೆ ಅಪ್ಪನ ಆ ಒಂಜಿ ನೆಡ್ದು ಶಕ್ತಿ ಬರಿಯರ ಪ್ರಾರಂಭ ಆಪು. ಶಕ್ತಿ ಬತ್ತದ ಪುಣ್ಯ ಕಂಜಿ ನಕ್ ನೆಕ್ಕ ಲೆಕ್ಕನೆ ಸರ್ತ ಉಂತುಂಡು, ಅಪ್ಪನ ಗುರುತ ಬತ್ತುಂಡು, ಪೇರು ಬರ್ರ ಬೋಕು. ಅಂಡ ನರಮಣಿದ ಸರ್ತ ಉಂತ ಲೆಕ್ಕನೆ ಅಪ್ಪಮ್ಮನ ಗುರುತ ಮರಪುಣಿ ಪೆತ್ತಾಡ್ದ ಕಡೆ ಅದು ಒಂದುಂಡತ್ತ ಪರಿಸ್ಥಿತಿ. ಐಕ್ ಭಾವನಾತ್ಮಕ ಸಂಬಂಧ ಕೊರಡುಂದಂಡ. ಇನಿ ಕೆಲವು ಇಲ್ಲ ಅಲ್ದಕ್ಲು ಅಲಕ್ಕ ಇಲ್ಲು ಬುಡುದು ಪೂರ ಬಲಿಪೆರ ಕಾರಣ ದಾನೆ ಬಂಡ. ಒಂಜಿ ಬಾಲಡ ಕೇನ್ ಬೆರಿಗೆ ನೆಕ್ಸ್ಟ್ ನೀ ಜನ್ಮ ಉಂಡು ಅಂಡ ಬಾಲೆ ಬಂಡ್ಪುಣಿಗೆ ನೆಕ್ಸ್ಟ್ ಒಂಜಿ ಜನ್ಮ ಕೊಂಡು ಎನ್ನ ಟಿವಿ ಟಿವಿ ಅದು ಮಲ್ಪುಲ ದೇವಂಡ ಎನ್ನ ಅಪ್ಪ ಅಮ್ಮ ಐಟೇ ಪುಣಿ ಎನ್ನೊಟ್ಟುಗು ದಿನಗಳೇ ಪುಣೆ ಕಮ್ಮಿ. ಐಕೋಸ್ಕರ ಇಂಚನೆ ಬತ್ತ ನೋಡಿಗೆ ಅಪ್ಪೆ ಆಯ್ನಾಲ್ ಬಾಲೆ ಅಪ್ಪೆ ಬಾಲೆಣ್ಣ ಇಂಚನೆ ಬತ್ತೋಣಿ. ಬುಪ್ಪೊಜ್ಜಿ ಮಗ ಬುಪ್ಪೊಜ್ಜಿ, ಎಂಕುಲು ಜೋಕುಲ್ನ ಡ್ಯಾನ್ಸ್ ತೂಕಂದು ಬತ್ತುನಿ. ಆಂಡ ಈ ಮಂಜಲ್ದಾಯಿ ಬತ್ತು ಮುಳ್ಳು ಬಾಗಲಿಯರ ಶುರು ಮಲ್ತದೆ. ನಾನು ಒಣಸಿ ಅಪ್ಪ ಕೊರ್ಪೇರ ಅಂದ್ ಗೊತ್ತಿಜ್ಜಿ. ಕಾರ್ಯಕ್ರಮ ಒಂದೇ ಕೊರೆಯರು ಒಣಸು. ಬುಪ್ಪೊಜ್ಜಿ ಮಗ ಬುಪ್ಪೊಜ್ಜಿ, ಏತು ಬಗಲು ಬೇ ತೂಕ ಹೆಚ್ಚ ಬಗಲ ಏ వంಡದ. ಇಂಚನೆ ಬತ್ತ ನೋಡಿಗೆ ಬಾಲೆ. ದಯೆ ಭಾವನಾತ್ಮಕ ಸಂಬಂಧ ಅಂಟೇರ್ನಿ. ಅಪ್ಪುಗೆ ಯಾರು ಕೊಡ್ತಾಳ ಅವಳ ಅಪ್ಪೆ. ಪಂಡ ಇನಿದಾನೆ ಅತ್ತಂದು ಇಂಚ ಮಲ್ಪೆರ ನಂಗೆ ಪುರುಸೋತ್ತಲ. ನಮಗಿರತ್ತ ಬಂಜಿಗೆ ದಲ ಕೊರಂಡ ಜೊ ಬಾಲೆಗ ಆಂಡಂದು ಬಂಜಿಗೆ ಬೋಡ ನಾ ದಿಂಜಾದ ಉರು ಉಂಟು ಕುರ್ಸಿದ ನಡುಟ್ಟು ಬಾಡ್ದು ಬಿಡ್ಪಾವು. ಎಲ್ಲಿ ಅಪ್ಪನಾಗ ಅವು ಅಂಚ ಮಲ್ಕೊಂಡು ಮಲ್ಲ ಏನಿರ್ಬೇಕ ನಮ್ಮಣ್ಣ ಆಶ್ರಮ ಮಾಡ್ತಾ ಆಶ್ರಮಕ್ಕೂ ಆಶ್ರಮ ಮಾಡ್ತಾ ಆಶ್ರಮಕ್ಕೂ ಸೇರ್ಸೋದು. ಐಕ ಆಯ್ನಾತು ಅಪ್ಪೆಲ್ಲು ಇಂಚಿನ ಅಪ್ಪಗೆ ಕೊರುಡು. ಇದು ಪೂರ ಸಂಸ್ಕಾರದ ವಿಧಾನಲು. ಶಾಲೆಡ್ ಇಪ್ಪುನ ವಿಷಯನೇ ಬೇತೆ. ಸಾಲಡ್ ಆ ವಿಷಯನೇ ಬೇತೆ. ಸಾಲಡ್ ನಮ್ಮ ಮಾರ್ಕ್ ಮಾತ್ರ ಇರುತ್ತದ. ನನ್ನ ಜೋಕ್ಲೆಗ್ ಒಂಜಿ ಬಂಡ್ಲೆ, ಮಾರ್ಕ್ ಅಂತ ಕಮ್ಮಿ ಅಂಡಲ ಅವು ಮಾರಾಯ, ರಿಮಾರ್ಕ್ ಬರನ್ ಲೆಕ್ಕ ನಿನ್ನ ಜೀವನ ಒಂಜಿ ಪೊರ್ಲುಡೆ ತೂವಣ್ಲ. ಆತು ಮಲ್ತಂಡ ಯಾರು ಅಪ್ಪ ಅಮ್ಮನ ಮರ್ಯಾದೆ ಪಂದೆ. ಮಾರ್ಕ್ ರಡ್ಡು ಕಮ್ಮಿ ಅಂಡಲ ಅವು ದಾಲ ತೊಂದರೆ. ಐಕೋಸ್ಕರ ಒಂಜಿ ಪ್ರತಿಭೆ ತುಲೆ ಎಂಬೇರು ಬೇರೆ ಮಾರ್ಕ್ ತೂದು ವೇದಿಕೆಗೆ ಬತ್ತನಾರ. ಎಂಕಲ ಟೀಮದೊಟ್ಟಿಗೆ ಸೇರ್ದು ನಾಳೈನ ದೇಶ ಸುತ್ತದು. ಇನಿ ಮಲ್ಲ ಮಲ್ಲ ಸ್ಟೇಜ್ ಲೇಡ್ ಬತ್ತದು ಕುಲ್ಲೊಂದುಲ್ಲೆ. ರೆಮ್ಮೆರ್ನ ಕ್ಲಾಸ್ ಇತ್ತಿನ ಮಾರ್ಕ್ ಎತ್ತಿನ ನೋಡಿ ಹೋಗಿ ಅಕಲ ಹಾಳನ್ನು ಏನ್ ಪಣ್ಪುಣೆತ್ತು. ಒಂಜಿ ಬಾಲದ ಮಾರ್ಕನ್ನು ತೂದು ಭವಿಷ್ಯತ್ ನಿರ್ಧಾರ ಮಲ್ಪೊಡ್ಚಿನಿ ಏನ್ ಪಣ್ಪು. ಎಂಚ ಆರ್ಲಾರು ಎಡ್ಡೆ ಗೊಬ್ಬರ ಬಾಡ್ದು ಐಕ್ ಬೋಡಾಪುಣೆನ್ ಕೊರ್ಪುಣ ಬೇಲೆ ನಮ್ಮ ತಂದೆ. ಬುಳೆ ಕೊರ್ಪುಣ ವಿಷಯ ನಮ್ಮ ಕೈ ಟಿಚ್ಚವು.